ದೇವ ಜಗದೀಶ ಮುದದಿಂದ ನಿನ್ನ ಅರರೆ ನಿನ್ನಯ ಮಹಿಮೆಯನು ಪಗಳಲಬಲ್ಲ ಧರಣಿಯನು ಪೊತ್ತಿತ ಮಹಶೇಷಗರಿದು ಹರನ ಸುಕುಮಾರ ಸಕಲ ಗಮಕ್ಕೆ ಸಹಕಾರ ಧರಣಿಯನು ಪೊತ್ತಿತ ಮಹಶೇಷಗರಿದು ಮುದದಿಂದ ನಿನ್ನ ಶರಣು ತೀರುವಗ್ರಶಾಲಿ ವಾಹಿನಿ ಶರಣು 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 ತಿರುವಗ್ರಶಾಲಿ ವಾಹಿನಿ ಶರಣು ಶ್ಯಾಮಲ ರೂಪಿಣಿ ಶರಣು ಶಂಕರಿ ಗೌರಿ ಪಾರ್ವತಿ ಶರಣು ಬಲಿಯನ್ನ ಪೂರಿಣಿ ಶರಣು ಶರಣು ಬುರುಹುದಳನೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯಳು ಅಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜಗೆ ಕೈ ಮುಗಿದು ಅಂಬುಜಾಸನವಾಣಿಯರ ಪಾದಾಂಬುಜಗೆ ಪಡಮಡುತ್ತ ವರ್ಣಿಪೆ ಈ ಕಥಾಮೃತವ ಹೊಳ್ಳಿದೆ ಪರಾಕಿಮ ಕಂಠೀರವ ಇರುವಂತ ಪುನಂಚ ಜಾಗ ಕಾರ್ತವೀರ ಅರ್ಜುನ ಅಂದಕ್ಕೆ ಬತ್ತಿನ ಕಾರ್ಯ ಅನೇಕ
ಮಹಿಷ್ಮತಿ ಪುರದೊಳು ಕಾರ್ತ್ಯವೀರಾರ್ಜುನನು ಪರಮ ಸಂತೋಷದಲ್ಲಿ ನೆರೆವ ಮಹಿಷತಿಯಳು ನಾರಾಯಣ ದೇವರೇ ರಕ್ಷಣೆ ಮಲ್ಪುಲೆ ಮಾಹಿಷ್ಮತಿಪುರ ಒಂದು ಕೃತವೀರ್ಯ ಮಹಾರಾಜರಿಗೆ ರಾಕಾದೇವಿ ರಾಣಿರೆಗೆ ಸುಖ ದಾಂಪತ್ಯದ ಪ್ರತೀಕವಾದ ಎನ್ನ ಜನನಾಡು ಜನನ ಐಸತ್ತಿಗೆ ಕರ ಇಚ್ಚಂದಿನ ತೂಡು ಮಸ್ತ್ ವ್ಯಥ ಮರ್ತಂದಿತ್ತರು ಅವೇ ಪೊರ್ತುಡು ಗುರು ದತ್ತಾತ್ರೇಯನ ಬರಿಲೆ ಸಂದುಪೋದು ಅರನ ಅನುಗ್ರಹದಾತ್ರ ರಡ್ಡು ಕೈತ ಪಗತೆಗೂ ಸಾವಿರ ಕೈ ಅನುಗ್ರಹ ಮಾಡ್ತೇರು ಆತೆ ಅತ್ತು ಆಶ್ರಮನು ಸೇರ್ದು ಬೋಡು ಬೋಡಿತ್ತಿನ ವಿದ್ಯಾಭ್ಯಾಸವನ್ನು ಪೂರ ಕಲ್ತೆ ಐಡ್ದು ಬೊಕ್ಕ ಮಲ್ದಿನಂತಿನ ಕಾಲ ಅವೇತೋ ರಕ್ಕಸರೇನು ದಾನವರೇನು ಆಸ್ತೆ ಹತ್ತು ಸ್ವರ್ಗಲೋಕನು ಸೇರ್ದು ಸ್ವರ್ಗಲೋಕನು ಗೈತೆ ಮರ್ತ್ಯಲೋಕನು ಸೇರಿ ಅಲ್ಪಲ ಎನ್ನ ಅಧಿಕಾರದ ಮುದ್ರೆಯನ್ನು ಒತ್ತಿ ರಾಜ ರಕಲಡ ಪೂರ ಯುದ್ಧಡು ಸೋದಾದು ಕಪ್ಪ ಕಾಣಿಕೆನಿಗೆ ಆನಂದಿಸು ಬತ್ತೆ ಆಂಡ ಇನಿತ ಪುರುಡು ಈ ಮಹೇಶ್ಮತೆ ಪುರನು ಸೇರ್ನಾಗ ಮನಸ್ಸುಗೆ ಏತೋ ಸಂತೋಷ ಒಂದುಂಡು ಕಾರ್ತವೀರ್ಯ ಮಹಾರಾಜರಿಗೆ ಜಯ ಉಡುಗೊಂಡದು ಪನ್ಪನ ಘೋಷಣೆಯನ್ನು ಕೇಳಿದಾಗ ಮನಸ್ಸಿಗೆ ಆಪಿನ ಸಂತೋಷ ಆತಿತ್ತದ್ದು ಅವತ್ತು ಅವುದಾನೆ ಮಹಾರಾಣಿ ವಾಸದಕ್ಕಲು ಬರಂದುಳ್ಳೆರತ್ತ ಯಾರು ವಿಶೇಷ ಬಾಡ್ದು ಬೊಯ್ಲಕ್ಕೆ ಆತಂಡು ಇಂತ ಸಾವಿರ ಮಂದಿಯನ್ನ ಬಡದಿಯಲ್ಲೂ ಈ ರೀತಿ ಸ್ವಭಾವವನ್ನು ಬರುಡಾಂಡ ಕಾರಣದಾನೆ ಅಂದು ತೆರಿಯಂದುಕೊಂಡು ನಿಖಲ್ ಬತ್ತಿನ ಕಾರ್ಯ ದಾಯಿಗೆ ಬತ್ತರು ಮನುವರ ಇನಿಯ ಇನಿಯ ನೀಲಾಲಿಸು ನಾವೆಂಬ ಮಾತ ಇನಿಯ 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 ಪದಿ ನೊಂದೆ ಬೆಲೆ ಪ್ರಾಣನಾಥ ಇನಲತ ಪದಿನ ನೊಂದೆಲೆ ಪ್ರಾಣನಾಥ
ಎನ್ನುತ್ತ ನಿನ್ನೆಡೆಗೆಂದು ಬಂದಿದ್ದೇವೆಲ್ಲ ಪ್ರಾಣನಾಥ ತನು ಸಮವನು ಸಾಹಿರುಣವನವಲ್ಲ ಎನ್ನುತ್ತ ನಿನ್ನೆಡೆಗೆ ಬಂದಿದ್ದೇವೆಲ್ಲ ಭಯಂಕರ ಬೇಜಾರಿಯೇ ಏನ ಬೇಜಾರು ನಿಕ್ಲಿ ನಮ್ಮನೆ ಯಾಯಿನೈ ಮಹೇಶ್ಪತಿ ಪುರಟ್ ಎಂಕಲಿಗೆ ದಾಲ ಕಡಿಮೆ ಮಲ್ದಿಜಾರು ಸುಖದ ಸುಪ್ಪತ್ತಿಗಡವನೊಂದುಲ್ಲರ ನಿಕಲು ವೈಕಲ ಕಡಿಮೆ ಇಚ್ಚಿ ಸರಿ ಮಾತಾ ಬುಡೆದಿಯಲ್ಲೇನಾ ಒಂಜೇ ರೀತಿಡು ತೂವೊಂದು ಬತ್ತಿನಾರು ಇರತೆ ಸ್ವಾಮಿ ನಿಜ ಸ್ವಾಮಿ ಎಂಕ ಬಾರಿ ಬೇಜಾರಾವೊಂದುಂಡಿ ದಾದಾ ಅದ್ದೆ ಈ ಬಂಗಾರಗು ತುತ್ತೈತಗು ದಾಲ ಕಮ್ಮಿ ಮಲ್ದಿನಾರ ಹತ್ರ ಇರು ಅಂಡ ಈ ಅರಮನೆದು ತುಯಿನವೆನೆ ತೂವೋಡು ತಿನ್ನವೆನೆ ತಿನ್ನೋಡು ಓಹೋ ದೇವ ದೇವ ಬೇಜಾರ್ ಕಲೆರೆ ಅಪ್ಪ ಮನೆ ಇಲ್ಲಗೂ ಹೋಯಿತಿ ಎನ್ನೆ ಅಂಡ ಅವ್ರು ದೂರಗಂಡು ಬೊಕ್ಕವಲ್ ಪೋತ್ ದಾಲ ಪ್ರಯೋಜನ ಲೆಚ್ಚಿ ಐ ಕಾತ್ರ ಮೂಲೆ ಇದ್ರೊಟ್ಟಿಗೆನೆ ಬೇಜಾರ್ ಕಲೆರೆ ದಾದಂಡ ಮಲ್ಪಡತೆ ಸ್ವಾಮಿ ನಿಕ್ಕ ರಮಣ ಈ ಏಪಲ ರಾಜಧರ್ಮ ಕಾರ್ಯಗಳು ಕಾಲ ಕಲಿಯು ತೆಪ್ಪುನಾರು ಈ ಸರ್ತಿ ಇರೇನ ಉಟ್ಟುಗೊಂತೆಂಗು ಪಿದಾಯ್ದ ನೋಕೋನು ತೋಡ್ ಬಂದು ಮನಸಾತನ್ ಸ್ವಾಮಿ ಓಹೋ ಇಂದು ವಿಂದಗೆದ ನರ್ಮದೆ ಎಂಬ ನದಿಗೆ ಇಂದು
ಸಾಗುವೆವು ನಿನ್ನೆಡೆಗೆಲೆ ಪ್ರಣನಾದ ಇನಿಯ ನೀಲಾಲಿಸು ನಾವೆಂಬ ಮಾತದ ಹಿನಿಯ ಸ್ವಾಮಿ ಮಹಾರಾಣಿಲೆ ಅಂಚನೆ ಈತ ಜನಗ ಸರಿ ಸಮನ ತೂಪಿನ ಈ ನೊಟ್ಟುಗು ಪಿದದ ಲೋಕನ ತೂಪುನ ಮನಸ ಸ್ವಾಮಿ ಸ್ವಾಮಿ ಬಜಿ ತೂದು ಬರ್ರತ್ತು ಒಂತ ಗೊಬ್ಬೊಡಿಯೇ ಗೊಬ್ಬುಡು ನೀರಾಟ ಗೊಬ್ಬೊಡು ಓಹೋ ಅರಸುಲ ಆ ಬಜಿ ನೀರಾಟ ಗೊಬ್ಬರ ಇಜ್ಜಿ ಹ್ಮ್ ನೀರಿಡ ಮುರ್ಕುದ ಗೊಬ್ಬೊಡು ಓಹೋ. ಆ ರೀತಿದ ಜಲಕಿ ಗೊಬ್ಬೊಡು ಅಂದಾಸ ಹ್ಮ್ ಸ್ವಾಮಿ ಹ್ಮ್. ಸುದಟ್ಟು ಗೊಬ್ಬರ ಇಜ್ಜಿ ಹಾ ಮಲ್ಲ ಕಡಲ್ಗೆ ಪೋದು ಗೊಬ್ಬೊಡು ಹಾ ಈತ ಜನ ರಾಣಿಯರೊಟ್ಟಿಗೂ ಹಾ. ಮುರ್ಕುದ ಈರ್ಲ ಗೊಬ್ಬೊಡು ಅಂಚಿನ ಕಡಲ್ಗೆ ಪೋದು ಗೊಬ್ಬೊಡು ಓಹೋ ಸರಿ ಬಂತು ನೀವೆಂಬ ಮಾತ ಆ ಸರಿ ಬಂತು ನೀವೆಂಬ ಮಾತ ಸರಗಿಗೆ ಓದಿತು ಸರಗೇಲಿ ಇಡಬೇಕೆಂದು ಒಲಿತು ತೆರಳುವೆವೆಂದು ಚಾರಣಕ್ಕೆ ಕಿಟ್ಟ ಪುರಕ್ಕೆ ತರುಣಿಯರ ನಡೆಕೊಂಡು ಹೊರಟಾಗ ಸರಿ ಬಂತು ನೀವೆಂಬ ಆತ ಸರಗಿಲಿ ಎಣಬೇಕು ಎಂದಿತು ಸರಿ ನಿಕುಲು ಪಂಡಿನ ಬಾತರ ಎಂಕ ಸರಿ ಅರ್ಥಾಂಡು ನಿಕಲ್ನ ಮನಸ್ಸಿಗೆ ಬೇಜಾರಾತುಂಡು ತೂಪಿನನೇ ತೂಪುನು ತಿನ್ಪಿನನೇ ತಿನ್ಪುನು ಐಕ್ ಮನಸ್ಸಿಗೆ ಬೇಜಾರಾದು ಪೋತುಂಡು ಬರೀಟೆ ತಿನ ನರ್ಮದಾ ತೀರಗು ಪೋದು ಜಲ ಕೇಳಿ ಮಲ್ಪೋಡು ಬಂದ್ಪುನ ಆಸನಿಗಳಿಗೆ ಒಂದುಂಡು ನಿಕಲ್ನ ಆಸದ ಲೆಕ್ಕನೆ ನಿಕಲಿಗೆ ಏನ ಬೇಜಾರು ಮಲ್ಪೊಚ್ಚಿ ಆಯಿ ನೆಡ್ದವರ ಈ ಸಭಾಸ್ಥಲಡು ಏನನೇ ಒಂಜಿ ಮಂತ್ರಿನ ನೇಮಿಸಾದು ನಿಕಲೆಗ್ ಪೂರ ಸೇರೊಂದು ರಾಣಿ ಅರ್ಥಾತ್ ನಿಕಲ್ ಮಹಾರಾಣಿలను ಪೂರ ಸೇರೊಂದು ಆಯ್ನಾತ್ ಬೇಗ ನರ್ಮದೆ ತೀರಗೋಪೋಯ್ ಪಿದಾಡಿಗ ಆಡಿದರು ತರುಣಿಯರು ಜಲಕ್ರೀಡೆಯ ವಿಮಲೆಯರು ಜಲಕ್ರೀಡೆಯ ವಿಮಲೆಯರು ಆಡಿದರು ತರುಣಿಯರು ಜಲ ಕ್ರೀಡೆಯ ವಿಮಲೆಯರು ಜಲ ಕ್ರೀಡೆಯ ವಿಮಲೆಯರು
ನದಿಯ ಪುಟದೊಡಗರದಿಂದಲೇ ಆಡಿದರು ತರುಣಿಯರು ಜಲ ಕ್ರೀಡೆಯ ವಿಮಲೆಯರು ಜಲ ಕ್ರೀಡೆಯ ವಿಮಲೆಯರು ಮಹಾರಾಣಿಗೆ ಆಯ್ನಾದ ಬೇಗ ನರ್ಮದಾ ತೀರಗೋ ಒತ್ತದು ಮುಟ್ಟಿಯ ಒಂದು ನರದ ತೀರ ಪ್ರದೇಶ ಬಡಮಲ್ಪುನುದಾಯೆ ನಿಕ್ಕಲ್ನ ಮನಸ್ಸಿಗೆ ಆತನ ಬೇಜಾರನು ಕಳೆಯರೆ ಬೋಡಾದು ಎತ್ತೊಂದು ಬತ್ತಿನಾಯ್ ಸ್ವಾಮಿ ಆಂಡ ಉಂದಿಟ್ಟು ನೀರೇ ತೋಜೋದಿಚ್ಚತೆ ನೀರೇ ಹಾ ಓಹೋ ನೀರೇ ತೋಜೊಂದಿಚ್ಚಿ ಅಂದ ಎಲ್ಲ ಕೇಳಿ ಗೊಬ್ಬರೆ ಸರಿ ಆಯ್ನ ಸ್ಥಾನ ಆತಜಿ ಅಂದ ಐದು ಬೋಡಾದು ದಾಯ ವ್ಯತೆ ಬಡನ್ನುಳ್ಳರು ಹಾ. ಸಹಸ್ರ ಭಾವ ಆಯ್ನ ಯಾನು ಈ ಕ್ಷಣನೇ ದೈತ್ಯ ಕುಲ ಸಂಕುಲ ನಿಲ್ಸಿದ ಹತ್ತು ಮಗದವ ಇದ್ದ ಓಲಗವ
ಪಳ್ಳಿ ರಕ್ಷೋದ್ಧಾರಕ ಮಂಚಿನ ಜಾಗ ರಾವಣೇಶ್ವರವೇ ಎಂದು ತಿಳಿದೆ. ಬತ್ತಿನಂತಿನ ಕಾರ್ಯ ಅನುಜನೇ ತನ್ನ ಮಾತಕ್ಕೆ ಲಂಕಾಪುರನು ಬಿಡ್ತು ಏತೋ ಸಮಯ ಕರೆದುಕೊಂಡು ಈ ಭರತ ಖಂಡದ ದಿಗ್ವಿಜಯಗಂದು ಪಿದಾಡ್ದಿ ನಾಯೇಯಾನ ಎನ್ನ ಆರಾಧ್ಯ ದೇವಿ ಆ ಕೈಲಾಸದ ಪರಶಿವ ದೇವರೇ ಏಪಲ ಎನ್ನ ಮನಸ್ಸುಡುಪ್ಪುನಾರು ಆರು ಅಂಚನೆ ಆರೆನ್ನು ಆರಾಧ್ಯ ಮಲ್ತೊಂದು ಮೂಜಿ ಲೋಕನು ಗೆಂದೊಡು ಬಂದು ಬಿದಾಡ್ದಿ ನಾಯೇಯಾನ ಬಿದಾಡ್ದು ಬತ್ತಿನ ಊರು ಓ ನರ್ಮದಾ ನದಿತ ತಟಕು ಬೈದೆ ಸೂರ್ಯೋದಯ ಆವನ್ನುಂಡು ಅಪ್ಪಗ ಕಾಂಡದ ಪೂಜೆ ಆವಡು ಅಲ್ಪನೆ ತೋಜೊಂದುಂಡತ್ತ ಮಣ್ಣದ ರಾಶಿಡು ಶಿವಲಿಂಗನ ನಿರ್ಮಾಣ ಮಲ್ತದು ಪೂಜೆಗಂದು ಕುಲ್ಲುವೆ ಉಳಿದಿಲ್ಲ ಜಲ ಮೇಲೆ ಕುದ್ದಿದೆ ಬಂದ ಸುರನಿಗೆ ಶಿವ ಪೂಜೆಯಾಗಿ ಇದು ವಿಘ್ನವಂದದಿಂದ ಜನರ ಕರೆಯುತ್ತಾರೆ. ಶಿವ ಪೂಜೆಗೆ ವಿಜ್ಞಾನ ಏರರ್ಧ ದಾದ ಒಂದು ಅಯ್ಯಯ್ಯೋ ಜನವ ತೊಳೆಯುವ
ಶಿವ ಪೂಜೆಗೆ ಬಂಗಾಂಡು ಏರಂಡು ಬಂಗಾಂಡು ಏರವು ದಾಯಗಿಂಚಾಂಡು ದಾದ ಬಂದು ತೂಕ ತೂಕ ತಪ್ಪು ಆಂಡವದಾದ ಈ ನಿನ್ನ ಜನಕ್ಕುಲೊಟ್ಟುಗು ಮೂಲು ಗೊಬ್ಬೊಂದುಲ್ಲ ನೀರಿಡು ಆಂಡ ಅಲ್ಪಯನ್ನ ಪೂಜೆಗೆ ಬಂಗಾಂಡು ಈ ರಾವಣನ ಪೂಜೆಗೆ ಬಂಗಾಂಡು ಮೂಜಿ ಲೋಕದ ಅಧಿಪತಿ ಈ ರಾವಣ ಆನ ಪೂಜೆಗೆ ಭಂಗ ಮಲ್ತಿನಾರೆ ಏರಿ ಅಸುರ ಕುಲ ಮಹಿಷ್ಮತಿಪುರದ ಅಧಿಪೆ ಕಾರ್ತವೀರ್ಯ ಪಂಡ ಯಾನೆ ಸನ್ನದ್ಧಾದ ವೈದ ಕಾರಣದಾದನೆಕ್ ಕಾರ್ತವೀರ ಪಂಡ ಯಾನೆ ಸರಿ
ಮೂಜಿ ಲೋಕಳು ಎನನ್ನು ಗುಂಡ ಈಯೇ ഒരു ಪರಾಕ್ರಮಿ ಬಂದು ನಿನ್ನದೇನಾರ್ದು ಎಂದು പോയി ನೀನು ಆಂಡ ನಿನ್ನ ಪುರಟ್ಟು ಈ ಇಜ್ಜಾಂಡ ಆಂಡ ಮೂಲು ತಿಕ್ಕ್ಯಾತ ಇತ್ತೆ ನಿನ್ನನ್ನು ಬುಡಾಯೆ ಎಟ್ಟೆ ಪಾತಾಡು ಒಂದಿ ಪನಂದಲ್ಲೇ ಕೇಳ ಸಮಯ ಆಯ್ತಿಡು ಎನ್ನ ಕಾರುಗ ಬೂರುಂಡ ಎಟ್ಟೆ ಇಜ್ಜಿ ಬಂದ ಶಿವದೇವರ ಪ್ರಸಾದವಾಯಿನಿ ಕೊಡ್ತಿದ್ದಿನ ಈ ಕತ್ತಿರ್ದು ನಿನ್ನ ಯುದ್ಧರು ಸೋಪಾಡು ಕಾರುಗ ಅಡ್ಡ ಬೂರ್ಲ ಬಂದ್ಪುನ ಅಟ್ಟಹಾಸ ಯಾನಕೇನಯೇ ನಿನ್ನಡ ಶಕ್ತಿ ಸಾಮರ್ಥ್ಯ ಇತ್ತಂಡ ವಲಯ ದುಂಬು ಸೇನಾಧಿಪತಿ ನನ್ನೊಟ್ಟಿಗೂ ಬಲ ಆತ ನಿನ್ನ ಸೇನಾಧಿಪತಿ ತುಲ ಮೂಜಿ ಲೋಕನ ಗೆಂದಿನ ಈ ರಾವಣ ಅಂಚಪ್ಪುನಗ ಜನನಿ ಸೋಪಾದ ಬಂದಾಂಡ ಎಡ್ಡೆದ ಪಾತ್ರರತ್ತ ಅಪ್ಪಗ ಈ ಅನ್ನ ಸೇನಾಧಿಪತಿ ಆದ ಬರ್ತಂಡ ಎಂಕಲ ಒಂಜಿ ಶಕ್ತಿ ಬಲ ರಾವಣ ಸೋತಿನ ಇತ್ತೆ ನೆಟ್ಟಿ ಏರು ಏನೋ ಆದಪ್ಪ ಮಾರೆ ಏರೋ ಆದಪ್ಪಂಡ ನಾಚಿಕೆ ಆಪುಜ ನಿನ್ನ ಪುದರ ನಿಕ್ಕ ಬನಿಯರೆ ಸೋತಿನಾಯ ಈ ಸೋತಿನಾಯ ಈ ಎನ್ನ ಕಾರ ಮೊದಲುಪಡು ಯಾನ ಗೆಂದಿನಾಯ ಯಾನ ಪಂಡಿಲಕ್ಕ ಈ ಕೇನೋಡು ಗೆಂದಿನಾಯ ಯಾನ ಅಂಚಾದ ಪನಂದುಲ್ಲೆ ಅಪ್ಪಗ ನಿಕ್ಕಲ ಬಡ್ಚಿ ಎಂಕಲ ಬಡ್ಚಿ ನಿನ್ನೊಟ್ಟು ನಿನ್ನಡ ಎನಡ ದಾಲ ತಾರತಮ್ಯ ಆರ್ಬಲ್ಲಿ ಅಪ್ಪಗ ಒಂಜಿ ಮಲ್ಪುಗ ಏನು ನಿಕ್ಕಲ ಬಡ್ಚಿ ಎಂಕಲ ಬಡ್ಚಿ ಮಿತ್ರತ್ವ ಮಲ್ತೊಂಡ ಇಂಚ ಮಿತ್ರತ್ವ ಮಲ್ಪೋಡ ಅಪ್ಪಗ ನಿಕ್ಕ ಕಷ್ಟ ಬತ್ತಂಡ ಯಾನುಲ್ಲೆ ಎಂಕ ಕಷ್ಟ ಬತ್ತಂಡ ಈ ಉಲ್ಲ ಆವತ್ತ ಒಂದು ಸಾರಿ ಖುಷಿ ಆಂಡು ಅಪ್ಪಗ ಈ ನಿನ್ನ ಪುರಕ್ಕೂ ಸೇರ್ಲ ಎಲ್ಲ ಎನ್ನ ಪುರಕ್ಕೂ ಸರಿ ಸುರನೇ ಕೇಳೋದು ದಿವಸ ರೇಣುಗೆ ದಿವಸ ರೇಣುಗೆ ಪರದಿ ಮೇಯುವೆ ಎನ್ನುತ್ತ ಬಂದಳು ನರ್ಮದ ನದಿಗೆ ಮೇಯುವೆ ಎನ್ನುತ್ತ ಬಂದಳು ನರ್ಮದ ನದಿಗೆ ರೇಣುಕಾ
ಮಹಾರಾಜನ ಮಗಳಾಯನ ನಾನು ರೇಣುಕೆ ಎಂಚಿನ ಪುದರಡು ಈ ಪ್ರಪಂಚದ ಬೊಲ್ಪನು ತೋಜಾದು ಕರಿನಕಲು ಎನ್ನ ಅಪ್ಪೆನ್ನೆ ಎಲ್ಲಿಬೋದು ಮಲ್ಲಾಯನಂಚಿನ ಇಂಕು ಯೋಗ್ಯವಾಯನಂಚಿನ ಆನಂದದು ಮದ್ವೆ ಮಲ್ಪಡು ಪಡೆದು ರಾಜಕೀಯ ಪರಿವಾರದ ಕಲಂತುಗು ಸಮಾಲೋಚನೆ ಮಲ್ತದು ಎಂಕಾತ್ರ ಪ್ರತ್ಯೇಕವಾಯನಂಚಿನ ಒಂಜಿ ಸ್ವಯಂವರನೇ ಏರ್ಪಾಡು ಮಲ್ತೀರು ಆ ಸ್ವಯಂವರಡು ಅವೇತು ರಾಜರು ಯುವರಾಜರು ಯಕ್ಷ ಗಂಧರ್ವ ಕಿನ್ನರಿರು ಕಿಂಪುರುಷರು ಸಾತ್ಯರು ಯತಿವರಿಯರು ಬತ್ತದ ಸೇರಿನಂಚಿನ ಆ ರಾಜ ಚಾವಡಿಡು ಪೂತ ಮಾಲೆನ ಕೈಟು ಮತ್ತೊಂದು ರಾಜ ಚಾವಡಿಗೆ ಕಾರದಿನಗ ಮಾತೆರ್ನಲ ದೃಷ್ಟಿ ಎನ್ನಮಿತ್ತು ಕೊಲ್ಲಾದಿಗಡಿ ಮೆರೆಪು ನಂಜಿನ ಪೊರ್ಲ ಗಂಟದ ಪೊಣ್ಣನ ಕೈಟಿತ್ತಿನ ಈ ಪೂತ ಮಾಲೆ ಏಕಲ್ನ ಕೆಕ್ಕಲಿಗೆ ಹಬ್ಬ ಪೂರ್ಣ ಹೋಯ್ತು ಬಂದು ರಾಜಕೀಯ ಪರಿವಾರದಪ್ಪಲು ಬತ್ತಿನಂಚಿನ ಬಿನ್ನೇರ್ನಕಲ ಪರಿಚಯನು ಮತ್ತೊಂದು ದುಂಬು ಪಟ್ಪುನಂಚಿನ ಪೊರ್ತುಡು ಯತಿವರಿಯರ ಸಾಲುಡು ಗುಲ್ದಿತ್ತಿನಂಚಿನ ರುಚಿಕ ಮಹರ್ಷಿನ ಮಗೆಯನಂಚಿನ ಜಮದಗ್ನಿ ಮಹರ್ಷಿ ಅರೆನ ಆಕರ್ಷಕ ವ್ಯಕ್ತಿತ್ವಗೂ ಮನಸ್ಸು ಒತ್ತದು ಎನ್ನ ಕೈತಿತ್ತಿನಂಚಿನ ಪೂತಮಾಲಿನು ಅರೆನಕ್ಕೆ ಕಿಲಿಗು ಪಾಡಿಯೇ ರಾಜಕುಮಾರಿ ಆದಿತ್ತಿನಂಚಿನ ಯಾನು ಋಷಿಪತ್ನಿ ಆಯ ಅವೇತೋ ಚಾಕ್ರಿದ ಕಲೆಡ ಸೇವೆಯನ್ನು ಪಡೆಯಲಿತ್ತಿನಂಚಿನ ಯಾನು ಋಷಿಪತ್ತಿನ ಕಲ ಸೇವೆಯನ್ನು ಮಲ್ಪಿನಂಚಿನ ಯೋಗ ಭಾಗ್ಯ ಎನ್ನ ಬಾಲಗೂ ಒದಗದು ಬತ್ತಡು ಅಂಚನೆ ಆಶ್ರಮದ ನೀತಿ ನಿಯಮಗಳು ಮಾತ ಒಗ್ಗುದು ಐನು ಜೋಕುಲ್ನ ಅಪ್ಪೆ ಅದು ಗುರು ಮಾತೆ ಅದು ಹಿರಿಯ ಕಲೆದು ಮಗಲಾದು ಮರ್ಮಲಾದು ಪೊರ್ಲುಡೆ ಸಾಂಸಾರಿಕ ಜೀವನನೇ ಯಾನು ಮಲ್ತೊಂದುಲ್ಲೆ ಪ್ರತಿ ದಿನದ ಲೆಕ್ಕನೆ ಇನಿತ ದಿನದಲ ಎನ್ನ ಕಣ್ಣನಗ ಪೂಜೆಗೆ ಬೋಡಾಪಿನಂಚಿನ ಸುವಸ್ತುಲೇನ ಮಾತ ಸಿದ್ಧತೆಯನ್ನು ಮಂತದು ನರ್ಮದ ತುದೆ ಬರಿತು ಬತ್ತದು ಉಂಟಿದೆ ಒಂದು ದಾನೆ ವಿಚಿತ್ರ ಏಕಲ ಪ್ರಶಾಂತೆಯಡೆ ಕೂಡಿನಂಚಿನ ಈ ನರ್ಮದ ನದಿತ ಈ ತುದತೆ ನೀರು ಇಲ್ಲಿ ಎತ್ತಲು ಜಪ್ಪೆಲ ಅವನೊಂದು ನೀರು ಮಾತ ಅಡಿಮೇಲ ಅವನೊಂದು ನೆಕ್ಕು ಕಾರಣದಾನೆ ಹೌದಾನೆ ದೂರಡು ತೋಜುಂದಪ್ಪ ವನಿತಿ ನದಿಯುಳ್ ಮೀಯುತ್ತಿರುವ ವೇಳೆ ತೋಳು ವನಿತಿ ನದಿಯುಳ್ ಮೀಯುತ್ತಿರುವಾಗ ಮೇಲುದಿಲ್ಲ ಮೀಯುತ್ತಿರುವ ಬೆಳೆದೊಲ್ದಿದ್ದ ಧನವನವಲವಾದ ಸಹ ಬಂದು ನಮ್ಮದೆಯಾಗ ವನದಿ ಕ್ರೀಡಿಸುವುದೊಂದು ಕಂಡಳು ಮನಮೋಹಿತಳಾಗಿ ಕಾರಣದಿಂದ ಬಂದು ದೂರಡು ತುನಗ ಅಪ್ಪಪ್ಪ ಮನಸ್ಸಿನೇ ಮೋಹಕ ಮಲ್ಪುನಂಚಿನ ಮನಮೋಹಕವಾಯನಂಚಿನ ದೃಶ್ಯ ಹೌದಾನೆ ಪಂಡ ಚಿತ್ರರಥ ಇಂಪಿನಂಚಿನ ಗಂಧರ್ವೆ ತನ್ನ ಅವೇತೋ ಬೊಡದಿನಗಳೇನ ಮಾತಿರಲ್ಲ ಒಟ್ಟು ಗುಡವೊಂದು ನೀರಾಟ ಗೊಬ್ಬುನಂಚಿನ ಬೊರ್ಲುನು ತುನಗ ಎನ್ನ ಮನಸ್ಸುಡು ಆ ఆయన ಬೊಡದಿನ ಕಲ ಮಿತ್ತು ನಂಜಿ ಪುಟ್ಟೊಂದುಂಡು ದಾಯಗು ಕ್ಷತ್ರಿಯ ಕುಲಟು ಕುಡಿದಿನಾಲಿ ಯಾನು ಮಹಾರಾಜನು ಯುವರಾಜನು ಕೈಪತ್ತನಂಚಿನ ಯೋಗ ಎನ್ನ ಪಾಲಿಗಿತ್ತು ನಂಡಲ ಯತಿವರಿಯನ್ನು ಮದ್ವೆಪಿನಂಚಿನ ಸ್ಥಿತಿಯನ್ನ ಆಂಡ ಆ ದಿನಟು ರಾಜನು ಯುವರಾಜನು ಅತ್ತಂದ ಚಿತ್ರರಥ ಇಂಪಿನಂಚಿನ ಗಂಧರ್ವೇಲ ಸ್ವಯಂವರೆಗೂ ಬತ್ತಿದ್ದೆ ಒಂಜಿ ವೇಳೆ ಆಯನೇ ನಾನು
ಮದುವೆ ಆತ ನಿಂಗೆ ಅಂಡ ಇಚ್ಚಿನ ಮಾತ ಸುಖನು ಅನುಭವಿಸಲು ಮಲ್ತು ದಿಪ್ಪೆ ಅಂಡ ಐಕ್ ಮಾತ ಇಲ್ಲಿ ಯೋಚನೆ ಮಲ್ಪ ನನ್ಗ ಇಜ್ಜಿ ದಾಯಿಗ ಪಂಡ ಎನ್ನ ಕಣ್ಣನೆ ಏಪ ತುಂಡಲ ಜಪ ತಪ ಓಮ ನೇಮಡೆ ಲೋಕ ಕಲ್ಯಾಣಗಾದು ಬೆನ್ಪುನಾರು ಅಂಚ ದುಪ್ನಗ ಅಲ್ಲಡ ಇನ್ನೇನು ಮಾತ ನಿರೀಕ್ಷೆ ಮಲ್ಪುನನೆ ತಪ್ಪಾಪಡು ಏತುಂಜಿ ಪೊರ್ಲುದ ದೃಶ್ಯ ನೀರಾಟ ಗೊಬ್ಬು ನಂಚಿನ ಪೊರ್ಲು ತುನಗ ಎನ್ನ ಮನಸ್ಸಡಿ ಎಲ್ಲಾ ವರ್ತಿ ಅದು ಪೋಯಿನೋ ಇಂತಿನ ಕ್ಷತ್ರಿಯ ಗುಣ ಅವರ ಏತು ಪೊರ್ಲು ಈ ರೇಣುಕಿನ ಜೀವನೋಡು ಇಂಚಿನ ಮಾತ ಘಟನೆ ಕಾರಣ ದಾನೆ ಕಣ್ಣನೇ ದೇವರು ಕಣ್ಣನಿಲ್ಲನೆ ದೇವಸ್ಥಾನ ಕಣ್ಣನ ಕಷ್ಟ ಸುಖನೇ ತನ್ನ ಕಷ್ಟ ಸುಖ ಅಂದು ಎన్ని ದಿನ ಐನು ಜೋಕುಲ್ನ ಅತ್ತೈನಂಚಿನ ಈ ರೇಣುಕಿನ ಮನಸ್ಸುಡು ಇಂಚಿನ ಮಾತ ಭಾವನೆ ಬರುಡ ಏತು ಮಲ್ಲ ತಪ್ಪು ಮಂತೆ ಎನ್ನ ಕಂಡನೆ ದೇವರ ಲೆಕ್ಕ ಯಾನು ಮದುವೆ ಅದು ಸುರುಕು ಆ ಆಶ್ರಮಡು ಪೋಪುನಂಚಿನ ಪೊತ್ತುಡು ಏನೊಂಜಿ ಏತು ಮೋಕೆಡು ತೂತೇರಿ ಎಂಕು ಒವೇ ಒಂಜಿ ರೀತಿದಲ್ಲ ಕುಂದು ಕೊರತ ಬರಿಯರೆ ಬಲ್ಲಿಂದು ಬಂದು ಏನಡ ಅಪಗಪಗನೆ ಬದುದು ಎನ್ನ ಮನಸ್ಸಿದ ಭಾವನೆಯನ್ನು ಕೇಂದ್ರ ದುಂಬೆ ಯಾರು ಕಂತು ಒದಗಿಸಿದ ಹಾಡು ಅಂಚಿನ ದೇವರ ಲೆಕ್ಕ ಎತ್ತಿನಂಚಿನ ನರಮನಿನ ಮಿತ್ತು ಎನ್ನ ದೇವರೈನಂಚಿನ ಕಣ್ಣನ್ನ ಮಿತ್ತು ಯಾನು ಇಂಚಿನ ಮಾತ ಯೋಚನೆ ಬಂತೆ ತಾನೇನೆ ಆವಡೆ ಈ ದೃಶ್ಯಲು ತುಯಿನಕುಲು ಏರ್ಲ ಇಜ್ಜೇರ ಗಂಡ ಯಾನು ಬತ್ತಿನಂಚಿನ ಕಾರ್ಯದಾತ ಸುದೇಟು ಪರಿಶುದ್ಧವೈನಂಚಿನ ನೀರು ಕೊನೆರಗು ಬೋಡದು ಯಾನು ಬತ್ತಿನಾಲು ಅಂಚಾದು ತಡಮಲ್ಪು ನಲ್ಕು ಮಾತಾ ಪೊರ್ಣಿಯ ನಲ್ಕ ಯಾನಕ್ಕಿ ಅಂದಪ್ಪ ಮಾತೆಲ್ಲ ಕರುಣು ಬತ್ತೊಂದ ಮಡಗೆನ ಬತ್ತೊಂದ ನೀರು ಬಂಡ ಬರ್ಪು ನಕಲು ಯಾನ್ ಅಂಚತ್ತು ಕಣ್ಣನೆ ದೇವರಿಂದ ನಂಬು ನಂಚಿನ ಯಾನು ಮುಲ್ಪನೆ ಬತ್ತದು ಆ ಕೊಯ್ಯಡಿತ್ತಿನಂಚಿನ ಅವೇನು ಒಟ್ಟು ಕೂಡದು ಮಡಕೆನ ತಯಾರು ಬರ್ತದೆ ಐದು ಪರಿಶುದ್ಧವೈನಂಚಿನ ನೀರು ಕೊಂಡು ಬರ್ಪು ನಂಚಿನ ಕ್ರಮ ತೀಸಿನಾಲಿ ಯಾನು ಅಂಚಾದು ತಡಮಲ್ಪುಜಿ ಆ ಕೊಯ್ಯಡು ಯಾನು ಮಡಕೆ ನಿರ್ಮಾಣ ಮಾಡ್ತದೆ ನೀರಿಡು ಕೊಂಡ್ಕತ್ತ ಆ ನೀರಾಟ ಕೊಪ್ಪು ನಾವು ಕೆಟ್ಟು ಆ ಮಣ್ಣು ಪೂರ ಅಂಚಿಂಚಿ ಅದು ಅಡಿಮೇಲೆ ಹಾಕಲು ತಾನೆ ಮುಲ್ಪ ಪ್ರಯತ್ನ ಮಾಡ್ತಾರೆ ಮುಲ್ಪ ಪ್ರಯತ್ನ ಮಾಡ್ತಾರೆ ತಯಾರಾದ ಸಿದ್ಧವಾಂಡು ನೀರಿಡು ಮುರುಕೈನ ಬೆಟ್ಟದು ಮಡಕೆ ಪೂರ ಒಡೆದು ಚೂರು ಚೂರಾದು ಹೋಗ್ಬಿಡು ದಾನೆ ಮಲ್ಪುನು ಮಂಡೆ ಬೆಚ್ಚ ಮಲ್ಪುನ ಸೀರೆದ ಸೆರಬೆ ಉಂಡು ಎನ್ನ ಕಣ್ಣನನ್ನು ಮನಸಾರ ಧ್ಯಾನ ಮಲ್ತದು ಪ್ರಯತ್ನ ಮಲ್ತದಲ್ಲ ಒಂದಿಜ್ಜಿ ಗಂಡ ಯಾನು ಮಲ್ತಿನ ತಪ್ಪು ಮುಂದಿನ ಆಯ್ನಾತ್ಮಕ ಎನ್ನ ಗಂಡನಿಗೆ ತೆರೆಯುವ ತುಂಬಿ ಯಾನು ಕೋಡು ಸಮರ್ಪಣೆ ಮಲ್ತಿನಾಗ ಯಾನು ಮಲ್ತಿನಂಚಿನ ಈ ಯಾಗ ಯಜ್ಞ ಎನ್ನ ಜೋಕಲೆಗೆ ತಿಕ್ಕೋಡು ಅಂಚ ಎನ್ನದು ಯಾನು ಮಲ್ತಿನ ಎತ್ತು ಲೋಕ ಕಲ್ಯಾಣಕ್ಕೋಸ್ಕರನೇ ಚಾರವೈತು ಕೊಡ್ತಿದ್ದಾವೆ ಯಾನಿಗೇನ ಮತ ಪುಣ್ಯ ಸಂಪಾದನೆ ಮಲ್ತನ ಅವೇನು ಮಾತರೆಲ್ಲ ದಾರ ಮಲ್ತು ಕೊರ್ಪುಡಾವೆ ಅಂಚಿನ ಸಾದಿಡು ಆಡಿದ ದಿನ ರೇಣುಕಾಬಾರ ಜನವಳು ಮಲ್ಲ ಸ್ವಯಂವರ ನಡೆತದಲ್ಲ ಜೋಕ್ಲೆಗೋಸ್ಕರ ಆಸಬೆಟಿ ಯಾನಿತ್ತೆ ರೇಣುಕ ಏನನು ತೂತು ಆರನ್ನು ಬತ್ತಿಯನ್ನ ಮಾಲೆ ಬಾಡಿಯೊಲ್ಲ ನಮ್ಮ ಪುತ್ತಿಗೆ ಆಡಿದ ದಿನ ಎಲ್ಲ ಸಂಬಂಧ ಹೊರಗಾಂಡು ದೈವ ಅನುಭವ ದೈವ ಇಚ್ಛೆ ಇತ್ತಲ್ಲ
ಒವಿಲ್ಲ ನಮ್ಮ ಮಲ್ಪರ ಸಾಧ್ಯ ಸರಿ ಆ ಅಂಚಿನ ಪೊರ್ತುಡು ಆ ಇದಕ್ಕೆ ಬೋತಲು ಆ ಸುದವರಿಗೂ ಧರ್ಮದಾನದಿಗ ಆ ಐನು ಜೋಕುಲಪ್ಪೆ ಅಂದಪ್ಪ ಎಲ್ಲ ಅಂಚೆನೆ ಓ ಐನು ಜೋಕುಲು ಎನ್ನಾಂಡ ಆ ಧೈರ್ಯ ಡಾಕ್ಲೆ ಓಡಾಯಿನ ವಿದ್ಯಾಭ್ಯಾಸ ಕಲ್ಪದಿನ ಯಾನ್ ಆ ಇದೇ ಕಡ ಪ್ರತಿಜಿ ಆ ನಮ್ಮಾಶ್ರಮಡು ಆ ಮುಲ್ತಾಶ್ರಮಡಿಯನ್ನು ಕೆಲವು ವಿದ್ಯಾರ್ಥಿಗಳು ತಯಾರು ಮಲ್ದಿನ ಅಂದಂದು ಇದೈತ ಜೋಕುಲು ಬೋಡ ನಮ್ಮ ಜೋಕುಲ್ಲ ಬೋಡು ಅಂದು ಅಂಚಿನಾಯ್ ಹ್ಮ್ ಇನಿ ಪೋತಲು ಎನ್ನ ಒಡೆದಿ ಹ್ಮ್ ಉದಯ ಬಾರಿಗೆ ಪೋತಲು ಆ ಓದು ಅರ್ಥ ಗಾಳಿಗಡಿ ಬರ್ಬಿಡಲು ಆ ತಾಯಿಗೆ ಬೈತು ಜೋಲು ಯೋಗ ದಿಷ್ಟು ಬದುಕ ಅಲರೆ ಅಲರೆ ಏನೋ ಛನಿಯಕ್ಕಿ ಅಲರೆ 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 ಕೋಪದಿಂದ ನುಡಿದ ಏನಾದ ಘಟನೆ ನಡೆದುಕೊಂಡು ಯಾರು ಎನ್ನ ದಿವ್ಯ ದೃಷ್ಟಿಸುವನ್ನುಲ್ಲ ಕಡಂತ ಬರಿಕ ಪೋತಿನಾಲು ಆಲು ಎಂಚಿನ ತುಯ್ಯಲು ತೂದು ತನ್ನ ಮನಸ್ಸನ್ನು ಬದಲಾವಣೆ ಮಾಡ್ಕೊಂಡು ಅತೀವ್ರತೆ ನಮ್ದೆ ಕಿತ್ತಿನಾಲು ಈ ರೀತಿಯಲ್ಲಿ ಬೈದಿನ ಒಂದು ಸ್ಥಿತಿ ತೂಕವಲ್ಲ ಬದಲಾವಣೆ ಬಂದಿನ ಚರಿತ್ರೆ ಬಂಡ ಉಂಡೆಯನ್ನ ತಾಯಿಗುಂದು ಪಾತ್ರ ಬಂಡೆ ಲೋಕ ಕಲ್ಯಾಣಕ್ಕೆ ನನಗುಂಬು ಬ್ರಹ್ಮಚಾರಿಯಾದು ಕೊಡಂದು ದೈವ ಅನುಗ್ರಹ ದಿಕ್ಕಿನ ಈ ವರ್ತಿ ಎಂದ ಹುಡುದಿ ಎಂದ ಸಂಸಾರ ಎಂಕು ಬೇತೆ ಏರ್ಲಜ್ಜಿ ಆಲೋಚನೆ ಮಲ್ಪನಗ ಇನಿ ಮಲ್ತಿನತ್ತ ಹಬ್ಬ ದೇವರೇ ಆಡಿದ ದಿನ ತಪ್ಪು ಮಲ್ತೆಯಾಲು ಅಲ್ಲ ಮನೆ ತರಡು ಮುಟ್ಟಿನಾಲು ರಾಜಾಂಗ ಎರಡು ಗೊಬ್ಬುದಿನಾಲು ಅತ್ತೈ ಬಂಗಾರನು ತೂಚಿನಾಲು ತುತ್ತಾಯ್ತ ಸೀರಡು ಅವೇನು ಮಾತ ತೂರಗ ಬದಲಾವಣೆ ಹಾವಂತ ಯಾನೇ ಗ್ರಹಿಸಿನ ತಪ್ಪಾಂಡು ಆಡಿದ ದಿನನೇ ಮಲಗಿಯಾರು ಮನಸ್ಸು ಹೊರ ಪೂಜಾಂಡ ಈ ಸ್ಥಿತಿ ಬರಂತಿತ್ತದು ಮಲ್ತಿನ ವ್ಯಭಿಚಾರಿ ಯಾರ ತಪ್ಪು ಮಲ್ತಿತ್ತು ರಮಣ ಲಾಲಿಸು ಕೋಪವೇತಕೆಗೆ ರಮಣ ಲಾಲಿಸು ಕೋಪವೇತಕೆಗೆ ನಮಿಸಿ ಬೇಳುವೆ ನಿಜವ ನಿನ್ನೊಳು ನಮಿಸಿ ಬೇಳುವೆ ನಿಜವ ನಿನ್ನೊಳು ಕ್ಷಮಿಸು ಮಾರನ ಕಾದ ಬೀಳಿಸಿದ ಕ್ಷಮಿಸು ಮಾರನ ಕಾಟ ಗಿಳಿಸಿದ ರಮಣ ರಮಣಿದಾಳ
ಐಲು ಜೋಕುಲ್ಲ ಅಪ್ಪೆ ಅದಿಲ್ಲ ಏಪಲ ಇರು ಕೋಪುಡಿ ನನ್ನ ತೂತಿನ ರತ್ತು ಆತು ಗೊತ್ತಲು ತೈ ಐದು ಬಾಲನಪ್ಪೆ ಅಂದು ಏತು ಮೋಕೆಡು ಪಾತೆರು ನಿತ್ತಿನಾರಿ ಇಡೀ ಹೊರದೋರಣೆ ಹಳೆಯ ಕಾಲದ ರುದ್ರ ಲೆಕ್ಕನೇ ಇರು ಕೋಪುಡಿ ಇಲ್ಲರತ್ತೆ ನೀರಿನ ಪಾತೆರದ ಲೆಕ್ಕನೇ ಯಾಳು ಪರಿಶುದ್ಧವಾದ ನೀರಿನ ಕೊನೆಯರೆ ನರ್ಮದ ತುದೆ ಬರಿಕು ಪೋಯಿನ ಅಂದು ಪೋಯಿನಂಚಿನ ಬೊತ್ತುಡು ಅಲ್ಪ ಇತ್ತಿನಂಚಿನ ಮನಸ್ಸಿನ ಮೋಹನ ಮಲ್ಪುನಂಚಿನ ಮನಮೋಹವೇನಂಚಿನ ದೃಶ್ಯನ ತೂದು ಒಂಜಿ ಕ್ಷಣ ಎನ್ನ ಮನ ವಿಚಲಿತ ಚಂಚಲವಾಯಿನಂಚಿನ ಮನಸ್ಸು ವಿಚಲಿತವಾಯಿನ ಸತ್ಯ ಸ್ವಾಮಿ ಪಾತೆರೆ ನೂದು ಪಾತೆರ ಸತ್ಯ ಬಂಡ ಸತ್ಯ ಪಣ್ಯ ಪಾತೆರೆಗೆ ಈ ಪಣ್ಯ ಪಾತೆರೆಗೆ ಒಂಜೇ ಉಂಡು ಮಲ್ಲ ಮನೆ ತರಡು ಪುಟ್ಟಿನೆಕ್ಕು ಉಂದಿ ಎಂಕು ಕೊರ್ನೆ ಪ್ರಸಾದ ಉಂದಿ ಎಂಕು ಪ್ರಸಾದ ಕೊರ್ನೆಯ ಒಂಜಿ ಮನ ಒಂಜಿ ಕ್ಷಣ ಎನ್ನ ಮನಸ್ಸುಡು ಆ ಭಾವನೆ ಪುಟ್ಟಿನಿಂದ ಆಡಲ್ಲ ಒಂಜಿ ಕ್ಷಣ ಎನ್ನ ಯಾಳೆ ದೊಡ್ಡೆ ಯಾನು ಮಲ್ತಿನ ಸರ್ವದ ತಪ್ಪಾಣಿಂದು ಬಂದಿಕೆ ಏನಡ್ಡೆ ಸ್ವಾಮಿ ಎನ್ನ ತಪ್ಪನ್ನು ಮನ್ನಿಸುವ ಸ್ವಾಮಿ ತೊಲಗು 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 ತೊಲಗನೆ ತೊಲಗು ತೊಲಗು ಜಮದಗ್ನಿ ಮಾರುಷಿನ ಬೊಡೆತಿ ಎಲ್ಲಿಯ ತಪ್ಪತ್ತುಂದು ಮನುಷ್ಯತ್ವದ ತಪ್ಪು ಎಂಚಿನಂದು ನಿನ್ನ ಪವಿತ್ರತೆಡೆ ಗೊತ್ತಾಪುಡು ಕೊಡಪುನಂಚಿನ ಮಡಕ್ಕೆ ನಿನ್ನ ಕೈಟಾಯಿಸಿ ಅಪವಿತ್ರಾಯ ನನ್ನ ಜೀವನ ನಿನ್ನ ಬದುಕರ ಬಿಡ ಯಾನು ಕೇರ್ದ ಅಲ್ಲ ಅಪರಾಧ ಜಮದಗ್ನ ಮಾರುಷಿ ಅಲ್ಲ ಹೊಡೆದಿನ ಕೇರಿಯರು ಬಂದ್ಬಿಡ ಪಾಪದ ಪುತೆ ಈ ಮಂಡೆಗೆ ಬತ್ತುಬ್ರು ನಮಗೆ ಕಂಚ ಬುಡ್ಚಿ ಈನ ಮಲ್ಪುನು ಅಲ್ಲ ಬಜ್ಜೆಡು ಪುಟ್ಟದಾರತ್ತ ಐನು ಜೋಕುನುಲ್ಲರು ಒರಿಯಡಾಟಲ ಕಡ್ತದು ಮೋಕ್ಷ ಮಾರ್ಗನ ಕಲ್ಪಿಸಾಯ ಮಲೆಗೆ ಮುಳ್ಳು ನರಕಾಗ ಬೋಡು ವಾಲಿಯನ್ನ ಬಗ್ಗೆ ಮಾರಾಡ್ತುಗ ಪೂರ್ತಿ ನಮನ ಮಲ್ಪು ಮಕ್ಕುಜಿ ಬೇಲಿ ಮಲ್ಲತ್ತು ದಾದಮಾಲ ಇನ್ನು ಎಂಚಿರಾತದೆಲ್ಲ ಕಂಡದು ಯಮ ಎನ್ನ ಬಾಲ ಕೇರತ್ತ ಕಣ್ಣನ ಗೋಪನ್ ಅವಪ್ಪ ಕೆಂಪು ಆತುಂಡು ಕೋಪ ಒಂದು ಕೋಡರ್ ನಿಂಚಿನ ನಿದ್ರನೆ ಇಜ್ಜಿ ಬಾಲ ಕೆಂಪು ವಾರಿತಿನ ಕೆಂಪು ಕೋಪ ತಾನೆ ತುಲ ಉಂದು ಎನ್ನ ಮಗೆ ಅಪ್ಪ ಅಲ್ಲಿ ವಿಷಯ ಬಾಲೆ
ಯಾನು ಕಲ್ಪಬೇಕು ಅಂತ ಸಾರ್ಥಕ ಮಾಡ್ಬೇಕು ಅಜ್ಜಾದ ನಮ್ಮ ಈ ಕ್ಷೇತ್ರ ಕೆಲವು ಜನಕ್ಕೆ ಕಲ್ಪಾದೆ ಐಟೊಂದು ನಾಳೆಯನ್ನ ಉದಾಹರಣೆದ ಉಳ್ಳ ಜೋಕುಲು ಅಲ್ಲ ಇಡಬಲ್ಲ ಕುಂದಿಯಂಚಿನ ಬಲ್ಲ ಅತೋತುಕ ಕತ್ತಿ ಒಂದು ಕತ್ತಿಡಿ ಏನ ಮಾಡ್ಕೊಡ ಗೊತ್ತಲ್ಲ ಅವು ಏರ್ತುಕ ಅಮ್ಮತ್ತು ನಿನ್ನ ಕರ್ಮ ಅಮ್ಮ ಬಂಡ್ರ ಬಲ್ಲಿ ನೀಟಿಡ್ಬಕ್ಕ ಅಮ್ಮ ಬಂಡ್ರ ಬಲ್ಲಿ ಓಲ ಮಂಡೆನು ಹೌದಾ ಕತ್ತಿನ ವೆಜ್ಜು ಶುರು ಓ ಮೂರ್ತಿಲ ಬಲ ಒಂದು ದಕ್ಕಿಂದ ಬಲ ಹಾ ಏನೇ ಬಂದಿನಿ ಒಂದು ಭಾಷೆಲ್ಲ ಕಲ್ಪಾದೀನಿ ಯಾನ್ ಕಡ್ಪನೆ ಕಲ್ಪಾದಿಲ್ಲ ಯಾನ್ ಕಡ್ಪಡ್ ಕಡ್ಪೊಡೆ ಕಡ್ಪು ಜನ ಒಬ್ಬರು ಮುಟ್ಟೋಡು ಕರ್ಪು ಒಂಜಿ ತುಂಡು ರಡ್ಡು ತುಂಡಾವು ಆಪುಜ ಸೈತೆ ರಭಸ ಇಟ್ಟು ಬಾರಿ ಗೊತ್ತಾಡು ಅಮ್ಮೇರಿಗೆ ಈತ ಖುಷಿ ಆದಾಗ ಈ ಅಮ್ಮೆನ ಹಬ್ಬೆಲ್ಲ ತರಿನ ಅಜ್ಜಿಯರಿಗೆ ಅರಿಗೆ ಎತ್ತು ಖುಷಿ ಆವು ಅನ್ನತ್ತ ಬರ್ಪುಡ ಕ್ರಮ ಬಾರಿ ಖುಷಿ ಆಂಡು ಅಂಚೆನ ಕ್ರಮಕ್ಕೆ ತಕ್ಕ ಕೆಲಸ ಎಲ್ಲ ಮಲ್ಕೊಡ್ಬಲ್ಲ ಅವು ಎಂಚಿನ ಹೊಸೋ ನಾವು ಕತ್ತಿ ಅಂಚಿಂಚಿ ತೂವಚ್ಚಿ ಅಪ್ಪೆನ ಕಾಡ್ತು ಅಲ್ಲ ಒಂದು ಅಜ್ಜರ ಸೈತಿ ಲಕ್ಕನೆ ಜೀವಂತ ಇತ್ತ ಮಲ್ತತ್ತ ಕೆಲಸ ಅಮ್ಮೆತ್ತೋ ಪೋಯೆ ಅಜ್ಜರ್ಲ ಪೋಪ ನಡೆ ಮಲ್ತಲ್ಲ ಬೆರ್ಪ ಕತ್ತಿ ಓಲ್ಪದಿಲ್ಲ ಮಗ ಒಂದು ಕರಬಲ್ಲ ಆರೊಂದು ಬತ್ತ ದಾಲ ಬಾಜಿಯಲ್ಲಿ ಮಿನಿ ಬರ್ರೆ ಉಂಡ ಹೊರಡ ಅಂಡ ತಿನ್ರೆ ಗುಂಡ ಪುರಾ ವ್ಯವಸ್ಥೆ ಮಲ್ತು ಕೊರ್ಪೆ ಎಡ್ಡೆಡ್ಡಂತಿ ನಾವು ಈ ಬೇರೆ ಬೋಡ ಇಲ್ಲಕ್ಕನ ವ್ಯವಸ್ಥೆ ಮಲ್ತು ಕೊರ್ಪಣಾರು ಗೊತ್ತುಲ್ಲತ್ತ ಅಂಚಾಂಡ ಈ ಅಪ್ಪೇನ ಕಡಪುಲ ಬಲ ಕಡಪುಲ ಬಲ ಕಡಪುಲ ಸೈತ
ನನಗೆ ಏದೇಗದ ಎಂದು ನಾನು ಕೇಳು ಈ ಕ್ಷಣದಲ್ಲಿ ಏನು ಕಾರಣ ಎಂದು ಗೋಪದಿಯನ್ನು ನುಡಿದನು. ಉದ್ದ ಪೂರ್ಣತ ಉದ್ದಾಪುರವು ಸ್ವಲ್ಪದು ಕೊಡ್ತೀನಿ ಅರ್ಧನೇ ಮಾತ್ರದ ತೊಲ್ವೆ ಪೂರ್ತಿ ಮಾತ್ರದ ತೊಲ್ದರೆ ಕೊಪ್ಪಳಗಳು ಬರ್ಬೇರೆ ಇಡೀ ಮಾತ್ರದ ತೊಲ್ಲೆ ಒಂದು ಅರ್ಧ ಮಾತ್ರದ ತೊಲ್ಲೆ ನನ್ನ ದುಬ್ಬು ಮಾಡು ಪಕ್ಕ ಎಲ್ಲ ಬಾಲೆಗೂ ತೋಜೋಡು ಪಕ್ಕ ಎರಗೂ ತೋಜೋಡು ಮುಟ್ಟೊಡುತ್ತಿದೆ ಯಾನೆ ಅಂತ ಎಲ್ಲ ಕೆಲಸ ಉಂಡು ಕೋಪ ಉಂಡತ್ತ ಎಂಕು ಕೋಪ ಬತ್ತಿನ ಕೆರ್ಪತ್ತಾಯಿ ಪತ್ತೊಂದು ಕತ್ತಿ ಅವು ಏನು ಅವು ಕತ್ತಿ ತಿತ್ತು ದಕ್ಕೊಚ್ಚಿ ಒಂತ ದುಂಬಲ ಬಲ ಕುಡಂತ ದುಂಬಲ ನಾನು ಅಲ್ಪ ಮೂರ್ತ ಮಿನಿ ಹರಿಜ್ಯ ಅಲ್ಲಿ ಪಂಚಾಂಗ ಬದಲಾವಣೆ ಮಲ್ತು ತೂಕ ಅಂದು ಬತ್ತೆ ಅಲ್ತುಡಿನೇ ಬತ್ತದ್ಲ ದಾಲಾಪುಜಿ ಅವು ಜರುಪಲೆ ಬಾಲ ಆವಂದ ಕಲಿಗೆ ಒಂಜೆ ಕಲಿಗೆ ಏನ ಬೋರ್ಡ್ ಅವು ಕೊರ್ಪೆ ಆವಂದ ಸೈತೆ ಹರುಷದಲ್ಲೂ ಎಲ್ಲ ಮಾದಿಯಗಳು ನೀತಿಗೆ ಅಮಸರಳುಳ್ಳನ್ನು ಗೊತ್ತಾಂಡು ಮೆಲ್ಲ ಮೆಲ್ಲ ಪಾತ್ರೆಂಡಲ್ಲ ಮಲ್ಲಜ್ಜಿ ಇನ್ನೊಂದು ಮಲ್ಲ ಕತ್ತಿ ಮತ್ತೊಂದು ಒಪ್ಪೆಲ್ಲ ತರೆಗಡ್ಕೋಬಹುದು ಹೌದಾಗಿ ತಿರ್ತು ಬಾಡಿ ಬಕ್ಕೆಯರ್ನ ಓಹೋ ಕಣಕಲೇನು ಪುರ ಒಟ್ಟು ಮಲ್ಪುಣಾಲು ದಾದಾಂಡು ಕಿಸಿರುಡಿತ ಹಣ ಪೊಂಡ ಅಂತ ಎಲ್ಲ ಬಾಯಿಡ್ಲ ಕಿಸಿರುತ ಅಗರ್ ಬಿತ್ತು ಬೋಂಡ ಮನುಷ್ಯ ತನ್ನ ಜೀವನದ ರೇಖೆನೆ ಮರೆತು ಉಡುಪೆಗೆ ಇರೋದ ಏನ ಎದುರು ಏನಾಪುಣಂದು ಎನ್ನ ಮುಂಕುದ ಕೊಟ್ಟಿಟೆ ಕುಳಿದಾಯ್ತಾಪುಣು ಎಲ್ಲ ಬಿತ್ತಿಡ್ದೆ ಬೈದಿರ ಒಂದು ಯಾಪಿಗೆ ಬಾಲೆ ಕಡಲೆ ಬಾಲೆ ಬೊಡ್ಚಿ ಅಂಪೆನಿಕ್ ಬೋಡೆ ಸೈತೆ ಜೋಕುಲು ಇತ್ತುದಾದ ಪ್ರಯೋಜನ ಆಲೋಚನೆ ಮಲ್ಪುಡು ಪ್ರಪಂಚಗೆ ಬರ್ಚಿ ಓಡು ಬಂದು ಎದ್ದನೇ ರೂಪಡು ಬೈದಿನಕುಲು ಇಂಚಿನ ಕೆಲಸ ಮಲ್ತೇರು ದಾದ ಮಲ್ಪುಡು ಆಲೋಚನೆ ಮಲ್ಪರಗ ಎನ್ನ ಎಲ್ಲ ಮಗೆ ಆ ಕೈಲಾಸಡ ಗಣೇಶಡ ವಿದ್ಯೆ ಕಲ್ಪನೆ ಬೋತೇರು ಗಣಪತಿ ದೇವರ ಪರಶು ವಿದ್ಯೆ ಕಲ್ಪನೆ ಬೋತಿನ ಎನ್ನ ಮಗೆ ಯಾನು ಒಂಜಿ ಕ್ಷಣಕ್ಕೆ ಲೆತ್ತ ನಂತರದ ಪಾರ್ವಂತ ಬರು ಮಗ ಮಗ ರಾಮ ಬಲ ಅರ್ಹಿನ ರೋಮ ಹೊರಗೆ
ಕರೆದ ಅಂದು ಕಡೆದಗ್ರಜರ ಕಾಡು ಧರೆಯ ಮೇಲೆ ಎಡೆದಗ್ರಜರ ಕಾಡು ದುಃಖದಿಂದಿರುವ ಮಾತೆಯ ನೋಡಿ ದುಃಖದಿಂದಿರುವ ಮಾತೆಯ ನೋಡಿ ಮರುಗಿ ಮನದುಳ್ ಮತ್ತೆ ಬರಿದರು ತಾತ ನಂದಿಗೆ ಗೈದನು ಜನಗಣೆ ಜನಗಣೆ ಬೇಡ ಬೇಡ ಬಲವಾಯಿನ ಕಾರಣ ಎಂಕಿನಿಲ್ಲ ಭರವಸೆ ಓಡಾಟ ಇಲ್ಲ ಪಾತರ ಮೇರೆ ಮೇರೆಸುದು ಕೊರ್ಪನ ಇದಕ್ಕೆ ನೂದು ಪಾತರ ಮುಖಾಂತರದ್ದು
ಭಾರಿ ಸಂತೋಷ ಆಡು ತಾತ ಮಲ್ಪುನು ಬಿಸುಡು ಬತ್ತಿನ ಕೆಲಸಡು ನಾಲ್ ಜನ ಎನ್ನ ಪಾತರ ಕೇಳಂತೆ ಪೋಯರು ಮಗ ಜೋಕುಲ್ಲ ಬಿಟ್ಟು ಭಾಷೆ ಬೋರ್ಡ್ ಕೂಡ ಅಂಚಿನ ವಸ್ತು ಬತ್ತುಡು ಮನಸ್ಸಿಗೆ ಸಮಾಧಾನ ಒಂದನೆ ನಡ ಮೋಕ್ಯದ ಎಲ್ಲೆ ಮಗೆಯನ್ನ ರಾಮ ಮನಸ್ಸು ಬತ್ತಿಲಕ್ಕನ ಕೇಳ್ಡೆ ಭಾಷೆ ಬಂದು ಭಾಷೆನ ಕೇಳನ ಹೊಡ ಮಲ್ಪೊಚ್ಚಿ ಕೈತಚ್ಚಿನ ಪರಶುಡು ಅಲ್ಪ ತೋಜಿನಂಚನ ನಿಪ್ಪ ಅಪ್ಪನ ಸಂತೋಷಾಡು ಮಗ ಆಟ ದಾದ ಈ ಬಂತಿರಚ್ಚಿದ ಕೆಲಸ ಏರ್ಲ ಮಲ್ಪರ ಸಾಧ್ಯಜ್ಜಿ ಮಗ ಏರ್ಲ ಮಲ್ಪರ ಸಾಧ್ಯಜ್ಜಿ ಜೀವನ ಯಾರು ಕೆಲವು ಒಟ್ಟು ಮಲ್ತದೆ ಇದೇ ಒಟ್ಟು ಮಲ್ತಿನ ಮಾತೆಲ್ಲ ನಿಂತು ಆ ಭಾಷೆ ಒರಿಪಾಯರ ಬಂದ್ಬಿಡ ಉಡಲಿಕ್ಕೆ ಭಾರಿ ಸಂತೋಷ ಮಗ ಉಡಲಿಡುತ್ತಲಿಕ್ಕೆ ಏನೊಂದಿಲ್ಲ ಏನ ಬೋಡು ಬೂಜಿ ವರಾನಿಗೆ ಗೊತ್ತಿಲ್ಲ ಕರುಣಿಸು ಮಾತೆಯ ಜೀವ ಜಯ ಕರುಣಿಸು ಮಾತೆಯ ಜೀವಯ ಆ
ಪೂಜಿ ವರುಣ್ ಕರುಂದುಲ್ಲರೆ ಅಪ್ಪಾಜಿ ಮಗ ಯಾನು ಜೋಕ್ಲೆಗು ಕೊರಜಲ ಬಗ್ಗೆ ಏರೇಗಿ ಅಂದಪ್ಪಾಜಿ ಹಾ. ಖುಷಿ ಆಂಡಿಕೆ ಎಂದು ಮನಸ್ಸದ ಕೆಲಸಗೂ ಖುಷಿಯಾನಗ ಕೊರ್ಪುಣ ಒಂದು ಪ್ರಸಾದ ಅಂದೆ ಅಪ್ಪಾಜಿ ಅಪ್ಪಾಜಿ ಹಾ. ಸುರೂತ ವರವಾದ ಹಾ. ಯಾಂಕೇನುಂದಾದ ಇರ್ತುಂಡೆ ಸುರುಟುಲ ಕಡೆತಲ ಒಟ್ಟು ಕೇನು ಮಗ ಪುರುಸೊತ್ತಿಚ್ಚಿ ಬೇಕ ಬೇಕ ಅಂದೆ ಅಪ್ಪಾಜಿ ಹಾ. ಅಪ್ಪಾಜಿ ಹಾ. ಕೈಲಾಸವು ಕೋಪಿಲನ್ ಚಿತ್ತಿನ ಸಂದರ್ಭೋಡು ಹಾ. ಎನ್ನ ಅಣ್ಣನ ಕುಲೆನ್ ಕೈದೆರ್ತದ ಆಶೀರ್ವಾದ ಮಾಡಿದಿರ ಅಪ್ಪಾಜಿ ಫಲ ಅಗ್ರಜರ ಅಕ್ಷರ ಪುರ ಆಶೀರ್ವಾದ ಅಪ್ಪಾಜಿ ಅಂಚಿನ ಅಗ್ರಜೇರಿ ಹಾ. ಇಂಕ್ ಬೋಡಪ್ಪಾಜಿ ಫಲೇನ ಕುಲಿಕ್ ಅಂದಪ್ಪ ಶಬ್ದ ಒಂದು ಕೇಳೋಣ ಈತು ಬಲ ಪ್ರಸಾದನು ಕೊಡ್ತೀರ ಈತು ಎಲ್ಲಿ ಇಂಕ ಅವೇ ಮಲ್ಲ ಅಪ್ಪಾಜಿ ಹಾ. ಅಪ್ಪಾಜಿ ಮಗ ಇಂಕ ಅಕಲೇನ್ ಬದುಕಾದ ಕೊರ್ಲೆ ಅಪ್ಪಾಜಿ ನನ್ನ ಏತು ಬಡಿ ಅಣ್ಣನಕ್ಲೆ ನಿಕ್ಕು ಗೊರ್ಬುಜಲಯ ಇಜ್ಜಪ್ಪಾಜಿ ಹಾ. ಇಂಕ ನನ್ನ ಕುಲಿತ್ತಿನ ಎಲ್ಲ ಕೇಂದ್ರಡು ಕೆಲವು ಕಲ್ಪಾದಿನಕ್ಲು ಬೊಚ್ಚಪ್ಪಾಜಿ ನಿಕ್ಲ ಯಾರೇ ಕಲ್ಪಾದಿನ ಬೇಗ ಮಗೆ ಅವು ಅದೇ ಇಂಕ ಒಂದತೆ ಎನ್ನ ಮಗೆ ನಿಕ್ಕ ಅಣ್ಣ ಬಂದು ಇಜ್ಜಪ್ಪಾಜಿ ನಿನ್ನ ಮನಸ್ಸಾಸೆ ಫಲೇನಕಲು ಜೀವಂತ ಬೋಡದು ಅಂದಪ್ಪಾಜಿ ಓಡತ್ತ ಪಂಚಿನ ಪಾತ್ರೆ ತಪ್ಪುಜ ಎನ್ನ ಪಾತ್ರೆಗೆ ಈ ಸತ್ತುಜ ವೀರನ ಜೀವ ಇಲ್ಲ ಕರೆ ಬಲ್ತಿರ್ತಲ್ಲ ಯಾಪ ಬೈದೇರಿ ಏತು ಪುರ್ಸೋತುಡು ಕಲ್ಪಬೇ ಅವಕಾಶ ಮಲ್ತು ಕೊಡ್ತೀನಿ ಅಕ್ಲೆಗೆ ಪುಣ್ಯ ದೇವರ ತಿಕ್ಕಡಪ್ಪ ಎಂದ ಜೋಕ್ಲೆಗೆ ಒಂದು ವೇದಿಕೆ ಕೊರಿಯರತ್ತ ಎಂಗವು ಸಂತೋಷ ಅಪ್ಪಾಜಿ ಹಾ. ರಡ್ನೆ ವರವಾದಿ ಅಂದ ಅದಕ್ಕೆ ಇನ್ನೊಂದು ಗೊತ್ತುಂಟೆ ಅಪ್ಪಾಜಿ ಒಂಜಿ ಯಾವಜ ಮುಗಿಯುಜ ಇರೆಂಕ್ ಮೂಜಿ ಕೊಡ್ತಾರೆ ಕೊಡ್ತಾರ ಒಂಜಿ 2 ದಿನ ಕರಿದಿದ್ದೆ ತೊಲಿಯ ಇಜ್ಜಪ್ಪಾಜಿ. ಇನಿಯ ಬೋಡ ಇನಿಯೇ ಬೋಡ ಒಬ್ಬ ಅಪ್ಪಾಜಿ. ನಡೆದು ಮುದ್ದೆ ತೊಲು ಮಗ ಎಲ್ಲ ತಿಕ್ಕಲ್ದಾಲ ಅಪ್ಪಾಜಿ ಹೌದು ಅದಕ್ಕೆ ಇನಿಯೇ ಕೇಳಿನತೆ ಅಪ್ಪಾಜಿ ಹಾ. ಅಪ್ಪಾಜಿ ದಾದ ಮಗ. ನನ್ನ ಪೆದ್ದಿನ ಪೆಂಚಿತ್ತಿನ ಅಪ್ಪೆನು ಛೇ, ಥೂ, ಥೂ. ಇಜ್ಜಪ್ಪಾಜಿ ಇಂಕ ಪೆದ್ದಿನ ಚಿತ್ತಿನ ಅಪ್ಪೆನು ಬದುಕಾದ ಕೊರ್ಲೆ ಅಪ್ಪಾಜಿ ಯಾರು ಪುರುಷೋತ್ತರು ಬರ್ಪೆ ಎಲ್ಲ ಕಾರ್ಯಕ್ರಮ ಮುಗಿತು. ಅಪ್ಪಾಜಿ ಮಗ ಇಜ್ಜಪ್ಪಾಜಿ ನಾ ಅಪ್ಪೆ ಬೊರ್ಚಿ ಎನ್ನ ಪಾತ್ರೆ ಕೇಳಂತ ಏನ ಮಲ್ತೋಲು ಮನಸ್ಸು ಕಣ್ಣು ಹೃದಯ ಪುರ ಚಂಚಲ ಆಗ್ತದೆ ಅಂದಪ್ಪಾಜಿ ಮಣ್ಣು ಮುಗಿದು ಬಾಯಲಿಯ ಇಜ್ಜಪ್ಪಾಜಿ ಎಲ್ಲ ಕಂಠದ ಆಕಾಶಡು ಯಾನೇ ನಿರ್ಮಾಣ ಮಲ್ತದು ಕೊಂಡಾಟದ ಅಪ್ಪೆನ ಗಣಪೆ ಹೊಸ ಒಂಜಿ ನಾಲ್ ಅಪ್ಪೆ ಕೊಡ್ತಲ್ಲ ಇವೇಗ ಬುಡೇದಿ ಯಾವು ನಾನು ಇಂಕ ಅಪ್ಪೆ ಅವರೇ ಸಾಧ್ಯ ಜೊತೆ ಎಂದ ಬೋಡಿಸ್ಬೇಕು ಅಪ್ಪೆ ಪೂಜ ಚಿಕ್ಕಮ್ಮನೆ ತೆಂಕ್ ಅಂತ ಇಜ್ಜಪ್ಪಾಜಿ ಆಲೆ ಬೋಡ ಆರೆ. ವರ್ಚಿಯ ಬೋಡಲ್ ವರ್ಚ ಅಪ್ಪಾಜಿ ಹಾ. ಅಪ್ಪೆನ ತರೆನ್ ಕಡಪಾರೆ 2 ನಿಮಿಷ ಇನ್ನೊಂದಿನ ಯಾನು ಹಾ. ಇರ್ನ ತಾರೆ ಕಡಪಾರೆಗ್ಲ ಎನ್ನ ಮಗೆ ನಿಘಂಟು ಅನರ್ಥ ಮಲ್ತೊಂಡ ಎನ್ನ ಬಿಸಿರ್ದ ಈ ನೆಚ್ಚರ ಬಿತ್ತು ಬಿತ್ತು ತಿತ್ತು ಬಿತ್ತು ಆಪುಡಿ ಅಪ್ಪಲ್ಲ ಅವೆಲ್ಲ ಮಗಕ್ಕೆ ಬರಲ್ದಗುಲ್ಲ ಮಗ ಬೊಚ್ಚಿಯ ಇಜ್ಜಪ್ಪಾಜಿ ಅಪ್ಪಾಜಿ ಓ ಬೋಡೆನ ಓಡೆ ರೇಣುಕ ಹೇಗೆ ಪ್ರಸಂಗ ಮುಗಿದಾವೆ ಬೋಡೆನ ಪ್ರಸಂಗ ನೆಚ್ಚಿದ್ದಾರೆ ಇರ್ನ ತಾರೆ ಕಡ್ತೀನಿ ಅಂಚಿತ್ತಿನ ಸಂದರ್ಭಡು ಅಮ್ಮೇಲೆ ಖುಷಿಯಾದೆಂಕು ಮೂಜಿ ವರುಣ್ ಕೊರಿಯರಪ್ಪ ಅಮ್ಮ ಅಂದ ಮಗ ಅಂಡ ಅಮ್ಮ ಸುರುತ ವರವಾದಿಯನ್ನ ಅನ್ನನಕ್ಲೇನು ಬದುಕಾಯ ರಡ್ನೇ ವರವಾದಿ ಇರೇನು ಬದುಕಾಯ ಎರಡು ಬದುಕ ಅಂದಪ್ಪ ಅಮ್ಮ ಅಮ್ಮ ಕೈಲಾಸದ ಗಣಪತಿ ದೇವರಲ್ಲಿ ಎತ್ತೊಂದುಲ್ಲರ ಮಗ ಬೇಗ ಪೋ ಅವೇನ್ ಗೊತ್ತುಂಟ ಅಪ್ಪಾಜಿ ಅಪ್ಪಾಜಿ ಅಮ್ಮ ಮೂಜನೇ ವರವಾದ ದಾದಕ್ಕೆ ನೋಡೊಂದು ಪನ್ವಾರೆ ಅಮ್ಮ ಬಾಲೆ ಅಮ್ಮ ಒರ್ಮ ತಿಂಗಳು ಬಂದಿರದು ಈಗ ಹ್ಮ್. ಮತ್ತನೆ ತಿಂಗಳು ಈ ಪ್ರಪಂಚದ ಬಲ್ಪುನ ತೋಜಾದು ಬರಿ ನಾನು ಅಪ್ಪೆ ಅಪ್ಪೆ ಬಂಡ ದೇವರಿಗೆ ಸಮಾನಗೆ ಅಪ್ಪೆನ ಕೆರಿನಂಚಿನ ನಿಕ್ಕು ಪಾಪ ತಟ್ಟೆರೆ ಬಲ್ಲಿನ ಬಂದು ಮೂಜನೆ ವರ ಕೇಳು ಮಗ ಆವು ಅಮ್ಮ ಅಪ್ಪಾಜಿ ಅಪ್ಪಾಜಿ ಎಲ್ಲತ್ತಿನ ಮಗ ಅಂದ ಅಪ್ಪಾಜಿ ಅಪ್ಪಾಜಿ ಈರ್ ಕೊಡ್ತೀನಿ ಅಂಚಿನ ಮೂಜಿ ವರೋಟು ಲಡ್ಡು ವರೋನಿ ಅಂಕೆಯಿಂದ ಯಾವ ನನಗೆಲ್ಲ ಪುರುಷೋತ್ತರು ಬರ್ಪಿನ ವರ್ಷ ಬಿದ್ದ ತೊನ್ಗ ತರೆ ಕಟ್ತೀನಿ ನೀನಿ ಹೊರ ಕೊರ್ನಿ ಇರಿನಿ ಹಾ. ಕೇನೋಡ ಏನಾರ್ ಎಲ್ಲ ಬರ್ಪಿನ ವರ್ಷೋಟ್ಲ ದಾಲ ತಿಕ್ಕು ನಮ್ಗೆ ಇದೆಯಾ ಮುಗಿಪುರ ಆವಡಪ್ಪ ಅಪ್ಪಾಜಿ ಹಾ. ಮೂಜಿನೇ ವರವಾದಿ ಅಂತ ಅದಕ್ಕೇನೊಂದು ಗೊತ್ತುಂಡೆ ಆದ ಮಗ ಅಪ್ಪೇನು ಕೆರ್ನಿ ಅಂಚಿನ ಇಂಕು ಹಾ. ಮಾತೃ ದೋಷ ಹಾ. ಸ್ತ್ರೀಯತ್ಯ ದೋಷ ಬರಿಯರೆ ಉಂಡ ಅಪ್ಪಾಜಿ ಅಪ್ಪಾಜಿ ಹಾ. ಅವು ಬರಂದಿಲ್ಲೆಕ್ಕ ಹಾ. ಅದತಾದಿಂದ ಇರ್ಪ ನೋಡಪ್ಪಾಜಿ ಮಗ ಅಪ್ಪಾಜಿ ಈ ಪಾತೆರ್ ನೆತ್ತಿ ಹ್ಮ್. ಒಂದು ಪಾತೆರ್ ಪಾತಿ ಆಂಡು ಮಲ್ಲೆತ್ತು ಮಗ ಅಲ್ಲೆಡ್ದು ತುಂಬ ಯಾನ ಆಲೋಚನೆ ಮಲ್ತದ ಎನ್ನ ಮಗೆ ಅತ್ತಾಯಿ ಲೋಕ ಗೊಂಜಿ ಪಾಠ ಉಂಡು ತುಲ ಲೋಕ ಗೊಂಜಿ ಉಪದೇಶ ಉಂಡು ತುಲ ತರಗಡ್ತಿನಾಲು ಮಾತ್ರ ಬೈದಿನಂದು ನಿನ್ನ ಪಾಪದ ಲೇಪು ನಿನ್ನ ಶರೀರಗೆ ಪತದಲ್ಲಿ ಕರ್ಪರೆ ಆಂದು ಅಡದಾದ ಮಲ್ಪುರು ಸಮಯ ದೈವದ ಲೀಲೆ ಇಂಚ ಇತ್ತನದಾದಲ್ಲ ಅಡಲಿ ಕೊಂಜಿ ಪಾತ್ರೆ ಬಂತ ಈ ಲೇಪ ನಿನ್ನ ಬೇಟಿತ್ತಲ ಪೋರ ಸಾಧ್ಯ ಉಂಟು ಉನ್ನತ ಪ್ರಪಂಚ ತೀರ್ಥಕ್ಷೇತ್ರ ಆ ತೀರ್ಥಕ್ಷೇತ್ರ ಪ್ರದರ್ಶನ ಮಲ್ತದೆ ಆ ನೀರಿಗೆ ತೀರ್ಥಕ್ಷೇತ್ರದ ಅಡಿಕಬಹುದು ತನ್ನ ಪರಶುರೂಪ ತಂದು ಅಡಿಕಬಹುದು ಬಿದ್ದಲ್ಲ ಪಾಪ ನಿವಾರಣೆ ಆಪಡು ಮಗ
ಅಂಚಾದ ಈ ಕಲ್ಪರೆಗ ಪಿರಪ್ಪ ಕೈಲಾಸದೆ ಆಡ ಪವಿತ್ರ ಕ್ಷೇತ್ರಗ ಈ ಪ್ರದರ್ಶನ ಮಲ್ತದಿ ಕೊಡಲಿನ ನೀರಿಗೆ ಬಾರದು ತನ್ನ ಲೇಪನ ದೂರ ಮಲ್ಪು ಆಯ್ತು ಬಗ್ಗೆ ಈ ಅಪ್ಪೆನ ಒಟ್ಟುಲೆ ತಗೋಲ್ಲ ಅವ ನಾನು ಕೈಲಾಸಕ್ಕೆ ಸೇರೋಣ ಕೊಡ್ತಾನಮ್ಮ ಅಮ್ಮ ನನ್ನ ಅಪ್ಪಾಜಿಡ ನನಗೆ ಮಲ್ಪಂದಿಲ್ಲೇ ಕೈ ಇರ್ತದೆ ಅಪ್ಪಾಜಿ ಸುಕೋಟು ಕೊಡಪ್ಪ ಅವ್ನು ನಿನ್ನ ಅಪ್ಪಾಜಿಡ ಬಂದು ಅಪ್ಪಾಜಿ ನಾನು ಕೈಲಾಸಕ್ಕೆ ಸೇರ್ವೆ ಆಯ್ನಾತು ಬೇಗ ಯಾನು ಈ ತೆಟ್ಟೆ ಬರೋ ಉಂತಾದಿಜಿ ನನ್ನಲ್ಲ ಬರೋ ಉಂಡು ಬೇಗ ಬಲ್ಲ ಎಂಕ ಕಲ್ಪವನೇ ಬೇಲೆ ಪ್ರಸಾದ ಕೊನಪುರ ಜೋಗಲ್ಲ ಬೇಲೆ ತೋಜ ಅವರಿಗೆ ಮಾತಾಡಲ್ಲ ಉಳ್ಳೇರು ಅಂಚಾದು ತಡ ಮಲ್ಪದ ನನ್ನಲ್ಲ ವಿದ್ಯೆನ ಕಲ್ತೊಂದು ಕರಾಗ ತಾತು ಬಲ್ಲ ದಾದ ಮಗ ಕೈಲಾಸಕ್ಕೆ ಸೇರಂದ್ರಲ್ಲ ಅಂಡ ಇದು ಅಮ್ಮಡಪ್ಪ ಮೋಕೆಡು ಪೋಡು ಲಡೈ ಮಲ್ಪಂದು ಖುಷಿ ಇಟ್ಟಾರನ್ನ ಮೂಜಿ ಕೊಡ್ತಾನೆ ನಾಳೆ ಹೊಲ್ತು ಕೊಡ್ತಾರೆ ಅವ್ಯಾನಿಂದ ಕೇಳೋಣಪ್ಪಾಜಿ ಮಗ ಆತರ ನಿದ್ದ ತಪ್ಪತ್ತು ಮನಸ್ಸೊಬ್ಳಾಡಿ ಬರ್ಪುಣ ದೇವೇರು ಬಂದ್ಪಾಡ್ತುಳ ಅಪ್ಪಮ್ಮ ಇಟ್ಟೆತ್ತನ ಜೋಗುಲು ಇಟ್ಟೆ ಜೋಗುಲು ಇಟ್ಟೆನ ಸಂಸಾರ ಇಟ್ಟೆ ಸಂಸಾರ ಇತ್ತನ ಲೋಕ ಇಟ್ಟೆ ಬಂದ್ಪೇರು ನಮ್ಮ ಇಲ್ಲಡೆ ಕಲಮಲ ಆಂಡ ಬಾಕಿದ ಕಲ ಇಲ್ಲಡಿ ಇಂಚಿನ ನೆನಪು ನಿಕ್ಕಲ ಮನಸ್ಸಿಗೆ ಸಮಾಧಾನ ಅವಳು ಆತು ದೂರ ಹೋದು ಕಲ್ಪುವ ಅಪ್ಪಮ್ಮ ಇಂಚ ಉಳ್ಳರೇ ಬಂದ್ಬಿಡ ಮನಸ್ಸಿನ ಬೇಜಾರಂತ ಬೇಜಾರ ಮಲ್ಪಚ್ಚಿ ಮುಂದೇನು ಬಿಡಿಯೇ ಇದಕ್ಕೆ ಕೋಪ ಪನ್ಪುನ ಒತ್ತು ಶರೀರದ ಅಂಗಾಂಗಡೆ ಇಚ್ಚಿ ಬಿಡ್ತೇ ಬಿಡು ಹೋದು ಕೈಲಾಸಕ್ಕೆ ಸೇರ್ವಪ್ಪಾಜಿ ಹಲೋ ಕಲಾಭಿಮಾನಿಗಳೇ ಹೆಜ್ಮಾಡಿ ಮನೋಜ್ ಕುಮಾರ್ ಮೇರೆ ಯಕ್ಷರಂಗದ ಗುರುಕುಲು ಜೋಕುಲಿಗೆ ಈತು ಜೋಕುಲಿಗೆ ಕಲ್ಪನೆ ನಿಗುಲು ಕಣ್ಣಾರೆ ತುಯ್ಯಾರು ಅರೆಗೆ ಜಗಜ್ಯೋತಿ ಕಲಾವೃಂದದ ಅಧ್ಯಕ್ಷರು ಗೌರವ ಮಲ್ಪೋಡು ಬಣ್ಣದು ಯಾನು ಕೇನೊಂದುಲ್ಲೆ ಹಂಚಿದ ಮೋಣೆ ಮಂತು ಕುಲೊಂದೋಳು ಸಮಯದ ನಡು ಕೊಂಚ ವಿಳಂಬ ಮಲ್ತ ಒಂತ ಪುಸ್ತಕ ಹೇಳ್ತೇನೆ ಕೊಡಿದ್ರೆ ಏನು ಪಾತಿರ್ದಿ ಇಂಚ ಪಾತಿರ್ದಿ ನಮ್ಗೆ ಅಭ್ಯಾಸ ನಮಗೆ ಅಲ್ಲಾತಿಗೆ ಪಡಪ ಪಾತೆರು ಪಾತೆರು ಬಗೆ ಬತ್ತೆ ಹೆಂಗೋಸ್ಕರ ಜನ ಮಗಕ್ಕೋಸ್ಕರ ಪಾತೆರು ರೇಣುಕ ಇದು ಮುದ್ದಿರ್ತೀಯನ ಅಂದೆ ಈರೆಗೆ ಏಪದುಂಡಲ ಕೋಪ ಈರೆ ಕೋಪ ಬತ್ತಿನಗೆ ಎರಡು ಕೆರಿಯರೆ ಎರಡು ಐವತ್ತಿಗೆರೆ ಒಂಜಿ ಪ್ರಸಂಗ ಆವಡಾಂಡ ಕೆಲವು ಮತ್ತ ನಡಪುಡು ಆಪುಡು ಘಟನೆ ಅಂದೆ ಅಜ್ಜಾದು ಹೆಂಗೋಸ್ಕರ ಹತ್ತು ಮಾರೈತೆ ಲೋಕ ಕೊಂಚ ಪಾಠಗೋಸ್ಕರ ಮಲ್ತಿರೋದು ಕತೆ ಅಂದೆ ಎಂಕ್ ಕೋಪ ಬಂದ್ಬಿಡೋ ವಸ್ತು ಇಜ್ಜಿಯ ಅವರ ಬರ್ಪೂನು ಬೈಟು ಕೆಲವರಿಗೂ ಅಂತ ಬರ್ಪುಡ್ತಲ್ಲ ಅಂಚೆ ಎಂಕ್ಲ ಒಂಜಿ ಆವೇಶ ಬತ್ತೀನಿ ಅಂದೆ ಯಾನಿ ಈರ್ನ ಈ ಆಶ್ರಮದ ಎರಡು ಬರೋಡಿಂದ ಎನ್ನ ಒಂಜಿ ಪಾತೆರ ನಡಪದು ಕೊರಡಿ ಮಗೆ ಕೆಲವು ಪಾತೆರಕ್ಕೆ ಎಂದು ಪೋಯಿ ಕೊಡ ನಮ್ಮ ಕೇಂದ್ರ ಇತ್ತಿನಕುಲು ಕೆಲವು ಕೊನೆಯಿನತ್ತಂದೆ ಎಕ್ಕದಾಲ ಕೊರೆಯಿನೈತಿ ಮುಂದೆ ಪಾತ್ರ ಲಾಸ್ಟ್ ಕೊಲೆ ಅಂಚಾನಗ ನಿಕ್ಕಲದಲ್ಲ ಬೋಡ ನಿಕ್ಕದಲ್ಲ ಕಡಿಮೆ ಎಕ್ಕತ್ರ ಬೋಡದೆ ಅನ್ಕೆ ಎಣ್ಣೆ ಓ ಅಂದೆ ಈರೆಗೆ ಯಾನಿ ಎಂಚು ಒಂಚೂರು ತಪ್ಪು ಮಂತೆ ಅವೇ ತೊ ಮದ್ಮೆ ಅದು ಈತು ವರ್ಷ ಹೊಡಿತ್ತೆ ಅದೇ ಈರ್ನೊಟ್ಟಿಗೆ ಯಾನಿ ಎಂಚಿನ ಅಲ್ಲಿ ದಾನೆ ಎಂದು ಬಂದು ಸರಿಯಾದ ತೆರೆದಿನಾರು ಈರ್ನೊಟ್ಟಿಗೆ ಇತ್ತಿನಲ್ಲತ್ತೆ ಯಾನು ಎನ್ನೊಟ್ಟಿಗೆ ಇತ್ತಿನಲ್ಲ ಯಾನು ಸಂಸಾರ ನಡಪೋಗ್ತೀನಿ ಲೋಕ ಉದ್ಧಾರ ಕೆಲಸ ಬಲ್ತೀನಿ ಆಯ್ತಾ ನಡುಟು ಆ ಜಜ್ಜಾಟದ ನಡುಟು ನಿನ್ನ ಮದುವೆ ಅದು ಬತ್ತ ಅಂದ ಐದು ಬೊಕ್ಕ ಇತ್ತಿಜೇನೆ ಐದು ಜೋಕಲ್ನ ಅಪ್ಪೆ ಅಪ್ಪೆ ಅಂದ ಅಂತೆ ಇರೇ ಗೊತ್ತಿದ್ಯಾ ಐದು ಜೋಕಲ್ ಅಪ್ಪೆನ ಅಂದಿಯ ಐದು ಜೋಕಲ್ ಅಪ್ಪೆ ಪಿಸಿರು ಬತ್ತುಂಡ ಏರು ಬೊಡದಿ ಏರು ಜೋಕಲಿಂದ ಬಂದಿರೇ ಗೊತ್ತಾಗ ಯಾನು ಎನ್ನ ಜೋಕುಲು ಕಲ್ಪುಡಕ್ಲೇನೆ ಬುಡ್ಪುಜ್ಜ ಅಂತ ಬುಡದಿನೇ ಬುಡ್ಪುಜ್ ಬಂಟ ಅವು ಒಂಜಿ ಗಲಿಗೆದ ಗರ್ವ ಬತ್ತಿ ನಮ್ಗೆ ಇಂಚ ಗರ್ವಡ ತೂಪುಡು ಪೋಪುಡು ಬಕ್ಕ ಪಿರಾರೇಗೆ ನಮ್ಮ ಶಾಂತಾಪ ಹಿಂದೆ ಒಂಜಿ ಬಾತಿರ ಯಾನು ಈರ್ನಡು ಆಸೋ ಮಡು ಕೊಡಿಂದಾಂಡ ಈರಿನ ಆ ಮೂಗುದ ಕೊಡಿಟ್ಟು ಉಂಡತೆ ಕೋಪ ಅವಿನ ಬಿಡು ಇಂಜೆಂಡ ಯಾನ್ ಬರ್ಪುಜಪ್ಪ ವಾವು ಪತ್ರ ಬಾರ
ಬೋಡ ಬಡದಿ ಒಂಜಿ ಕಡೆಟ್ಟು ಮಗೆ ಮನ್ಪುಡು ನಿಕುಲು ಎಟ್ಟೆಡ ಅನ್ನೋನ್ಯ ನೀತೆಡ ಪ್ರೀತಿ ಮೋಕೆಡು ಪಡದು ಮೋಲು ಯಾನ ಆಶ್ರಮ ಪಡಂಡ ಪುಡ್ಚಪ್ಪ ಆಶ್ರಮದ ಉಳಾಯಿ ಬುಡ್ಚು ಮೋಲು ಬಿದಾಯಿ ಡುಪ್ಪಾಡು ಮಲ್ಲೆಂಚಿ ಬಡದಿ ಅಂತ ಮಾತಾಡಲ್ಲ ಗೊತ್ತಾಮ ಯಾನು ಕೋಪ ಬಿಡ್ರೆ ಬಗ್ಗೆ ಎಂಚಿರಂಟಿ ಪ್ರಸಂಗ ಮುಗಿಯೋಡಲ್ಲ ಕೋಪನ ಬಿಡೋಡು ದತ್ತೋನು ಬುಡಿಯಾನು ಬುಡೊಚ್ಚಿ ಕಷ್ಟಾವು ಈರು ಕೋಪ ಪುಣ್ಯ ಅಂತ ಅಲ್ಲ ಅಲ್ತರದು ಹೋಯ್ನಿ ಎರಡನೇ ಐವತ್ತು ಕೋಪ ಬರೋಡು 6ನೇ ದುಡ್ಡು ಹೋಯ್ನಿ ಬಕಾರ ಬರೀಟೆ ಹೋಯ್ನಿ ಒಂದು ಸತ್ಯತೆ ಅಂಜಣ್ಣ ಅರ್ವಂತ ಒಯ್ಪಡಿಗೆ ಜೋರು ಅಪಗಡ ವೈತು ನಡು ಕೋಪ ಬರ್ಪುಂಡಿಂದ ಗೊತ್ತುಂಟು ಈ ರೀತಿ ಬಂಡತೆ ಕೋಪ ಬುಡ್ದು ಬೋಲ್ಡಿಂದ ಬೋಲ್ಡೆ ನಾನು ಬಂಡ ಕೆಲವು ಸಮಯದ ಪಕ್ಕ ಬರ್ತಿರತ್ತ ಅಡಿಗೆ ಒಂಜಿ ಸುಳ್ಳು ಇಡಟ್ಟು ಸೇರ್ಸಾಯಿ ಯಾನೀರ್ನ ಬಡದಿ ಅವೇ ಅತ್ತ ಕಟ್ಟ ಒಯ್ತಾ ಎಂಕು ಕೋಪ ಬರ್ಪುಡು ಮನುಷ್ಯ ಬರ್ಪುಡ ಕಟ್ಟಡೆ ಕೋಪ ಅತ್ತೆ ಕೆಲ ಮೂಕದ ಕೊಡಿಟ್ಟುಂಟು ಕೆಲಸ ತಪ್ಪಾಡು ಮಲ್ಲ ಅನಾಹುತ ಆದು ಬೋಡು ಕತೆ ಕೈಲಾಸ ಆಡು ಅಂಚಿನ ಸಂದರ್ಭ ನನ್ನ ಬರ್ರೆ ಬಲ್ಲಿ ಸಂಸಾರ ಬೋಡು ಬೊಡದಿ ಬೋಡು ಜೋಕುಲು ಬೋಡ ಅಂಡ ಪ್ರಪಂಚ ಪೂರ ಬುಡಾಪುಡ್ ಕೆಲ ಯಾನು ಮನಸ್ಸು ಮಲ್ದಿನಂಚಿನ ತಪ್ಪಂದು ಒಯ್ತೊಂಡ ಯಾರು ಪಾಪ ಕೋಪ ಒಟ್ಟುಡು ಬಿಟ್ಟು ಕೋಪ ಯದುಪತಿ ಮಾಡಿದರು ನಮಿಸಿ ಮಾಹಿಷ್ಮತಿದ ರಾಜಚಾವಡಿಯನ್ನು ಪ್ರವೇಶ ಮಲ್ತೆ ರಾಜಕೀಯ ವಿಚಾರಗಳನ್ನು ಸಮಸ್ತ ಮುಗಿದೈವಕ್ಕ ಹೌದಾದ ದ್ವಾರಡು ಕೇನೊಂದುಟ್ಟತ ಸದ್ದು ಗದ್ದಲ ಏರ ಬರೊಂದುಲ್ಲೆರತ್ತ ಬರಡದುಗ ಸಬೇಕು ನಿಮಗೇನ ಉದಯ ಈ ಉದಯದ ಸರಿ ಬಗಲಿನ ಒಡ್ಡೆಯ ಆಡೋಡ ಬೆರಿಕ್ ದಾಯ ಬೈದದ ಏರಿ ಯಾನ್ ಗಿರಿಜಕ್ಕನ ಜೋಕುಲು ಗಿರಿಜನಕುಲು ಸಮಸ್ತನಗು ಬರೋಣ ಕಾರಣದಾಯ ಅವು ಕೊಡ್ತಾರತೆ ಏನವು ಲಾಲಿಸಬೇಕು ಜಿಯ ಬೇಕು ನಮ್ಮ ವನದಲ್ಲಿ ಮೃಗಜಾಲಯವು ಬಲು ಕಷ್ಟವಿರಲು ಪಾಲಿಸಬೇಕು ಜಿಯ ರಾಯ ಅವನಿ ಕೋಂಟುಡ್ ಜಾಕ್ ಕೊಡ್ತಾರ ಅವಲ್ಯಾನ ಬೆನ್ನಿ ಮಂತೊಂದಿತ್ತೆ ಹಿರಿಜನಕುಲು ನಿಕುಲು ಅಂದ್ ಕೊಡ್ತು ಬೈದಾರ ನಿಕುಲು ಅಂದ್ ಕೃಷಿಕೆ ಅವಲತೆ ಒಂತ ಒಂಜಿ ವರ್ಷ ಎಡ್ಡೆ ಬುಲ್ಯಾಂಡ್ ಒಕ್ಕಂಜಿ ವರ್ಷ ದಾದೆ ಪನ್ಪುನು ದಾದೆ ಅವಳು ಅವು ಕಾಟ ಉಂಟತೆ ಆಯ್ಜಿ ಮೃಗಕುಲ್ನ ಕಾಟೆ ಮಾರ ಮೃಗಕುಲನ ಕಾಟ ಅಂದು ಓಹೋ ಗೊಗ ಗೆಂಚಿನ ಮಲ ಮೃಗಕುಲ್ ಪಂಡ ಈರೆಗ್ಲ ತುವರ ಅವಂದು ಅಂಚ ಹೂ ಮಾತ ಮೃಗಕುಲು ಬರೋದು ಅವು ಕಾರ ಕಡ್ಡಿ ಕಪ್ಪುದ ಹೌದಾದ ಕರಡಿ ಅವೇ ತೊಂದಿ ಕಾಟ ಹಿಡ್ದು ಬೊಕ್ಕ ಇತ್ತನತೆ ಒಂಜಿ ಏರಿ ನಾಲನೆ ಆನೆ ಹಿಡ್ದು ಬೊಕ್ಕ ಅದೇ ಕೂರೆಲ್ಲ ಬಂದೊಂದೆ ಕುಲ್ಲೊಡತ್ತೀರಿ ಒಂದೊಂದು ಇತ್ತ ನಿಕ್ಕೆ ಪರಿಹಾರ ಆವಡು ಆವಡಂಡ ಬೋಲ್ಟೆ ಆವಡು ನಡಮಲ್ಪುನದಾಯ ಎಲ್ಲ ಜೋಕುಲುಲ್ಲರಪ್ಪ ಬರಡಿಸಬೇಕು
ಕ್ಷಣದಲ್ಲಿ ಮಾಡಿ ಮುಗಿಸುವೆ ಏನು ಕಾರಣವ? ನಿಖಲ್ನ ಬಿರ್ತದ ಪಾತ್ರನು ಕೇನಗ ಮನಸ್ಸಿಗೆ ಬರವಾರಿ ವೇದ ನಿಖಲ್ನ ಪಾತೆರ ಒಂದೊಂದು ಪಾತ್ರನು ಕೇಂದ್ರನಾಗ
ಮನಸ್ಸಿಗೆ ಬಾರಿ ಸಂತಸ ಐಕು ಬೋಡಾದ ವಿಶೇಷವಾಯಿನ ಈ ಸಭೆ ಈ ಸಭೆಗೆ ನಿಕ್ಕೆ ಲೆಪ್ಪರೆ ಬಹುವಾಯಿನ ಕಾರಣ ಉಂಡು ಮುಕುಲೇರು ಗಿರಿಜನಕುಲು ಕಾಡು ಪ್ರದೇಶಡು ಇತ್ತಿನ ಅಕಲೆಗೆ ಮೃಗತ ಕಾಟ ಹೆಚ್ಚಾಂಡು ಬನ್ಪಿನ ಉದ್ದೇಶಡು ನಿಖಲೆನ್ನು ಈ ಸಭಾಸ್ಥಾನಡು ಯಾನ್ ಲೆತ್ತಿಯೇ ಲೆಪ್ಪುನ ಕಾರಣದಾನೆ ಗೊತ್ತುಂಡೆ ಬೋಂಡೆಗೆ ಅನುಪಿದಾಡಿಯೇ ಅಪಗಾಂಡ ತಡಮಲ್ಪುನು ಸರಿಯತ್ ನಿಖಲೆಲ್ಲ ಪೂರ ಸೇರಿಸಾದ ಆಯ್ನಾತು ಬೇಗ ಈ ಕ್ಷೇತ್ರನು ಬಿಡ್ದು ಕಾಡು ಕ್ಷೇತ್ರನು ಸೇರೋಣ ಬೇಟೆಯಾಡುತ್ತಾ ಬಂದ ಭೂಪ ನಿಮಿತ ಜನುತೈ ತಗದ ಜನುತೈ ಜನುತ ಜನುತೈ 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 ಯತೈ ಯತೈ ಅಡಿದ ಬೇಟೆಯ ಕೂಟದಲ್ಲಿ ಪೋತಿನ ಮೃಗಕುಲು ಮೋಸಾದಿಡು ಪೋಯಾಗು
ಬರುತ್ತೆ ಆ ಒಂದು ಅವು ಸರಿ ಆಂಡ ಮಿತ್ತು ತೂಯನ ದಾದ ಮಧ್ಯಾಹ್ನದ ಪೊರ್ತು ಅಂದು ಮುಲ್ತು ಪುರನು ಪ್ರವೇಶ ಮಲ್ಪುಡು ಅಂದು ಆಯ್ನ ದಾಬರ ಹಾ ಪಿದಾಡನಗ ಪೊರ್ತುಡು ಹೌದಾದ ಸ್ವರಕೇನಲ್ಲುಂದತ್ತ ಬರಿಟ್ಟೆ ಜಮನ ಋಷಿಕಲ್ನಾಶ್ರಮ ಉಂಡಿಗೆ ಅಂದ ತೀರ್ಥ ಪ್ರಸಂದು ಆಶೀರ್ವಾದ ಪಡೆಯುಡು ಪಡೆದ ಉದ್ದೇಶಡು ಆ ಪೊರ್ತುಗು ಇಡೆಗೆ ಬಿದ್ದಾಡಗ ಆಶ್ರಮನು ಸೇರಿನ ಇಂಗುಲು ಅಂದು ಅರೆದ್ದು ಪುಣ್ಯ ಪ್ರಸಾದನು ಸ್ವೀಕಾರ ಮಲ್ತದು ವನಸ್ ಮಲ್ಪೊಡಿ ವನಸ್ಸು ಮಲ್ತದು ಎಂಕುಲು ಪಿದಾಡಿಯ ಆಂಡ ವನಸದ ರುಚಿನು ತುನಗ ಅಯ್ಯ ಎಂಚಿನ ವನಸ್ಸು ಅಂದು ಓಲ್ಲ ಸೂಬುರ್ದಿನ ಒಂದೇ ಗಳಿಗೆಡು ಈತ ಮಲ್ಲ ಎಂಕುಲು ಸೇರ್ದಿನ ಪುರಜನಗುಲಿನ ವನಸ್ಸು ಮಲ್ಪಾಯಿನಿ ಬಂಡ ಬಾರಿ ವಿಶೇಷ ನೆತ್ತ ದಾರ ಕಾರಣೆ ಐನೆಡ ದಾವರ ಅಂದು ನಮನೆ ಪಾತ್ರನು ಕುಲುನ ಸರಿಯತ್ತು ಐನಿಯತ್ತು ಬೇಗ ಗುರುವರ್ಯನ ಬರಿ ಕುಪ್ಪಿದಾಡೆ ಜಮದಗ್ನಿ ಋಷಿಕುಲೆ ಇನ್ನ ಪಾದకు ಸೋಲ್ಮೆನ್ ಸಂಡ ಒಂದು ಲಕ್ಕಲೆ ಮಹೇಶ್ಪತಿಪುರದ ರಸ್ತು ಚಕ್ರವರ್ತಿ ಕಾರ್ತಿ ವೀರ್ಯಾರ್ಜುನ ಆಶ್ರಮಕ್ಕೆ ಬರ್ತಾರೆ ಬಡವು ಬೋಡು ಬಂಡರು ಶುಚಿರ್ಭೂತ ಅದು ಬಲೆ ಬಂಡ ಬೋಡಾಯ್ನ ನಿನ್ನ 1000 ಗಟ್ಟಲೆ ಜನಕ್ಕೆ ಭೋಜನನೂ ಮತ್ತು ಗುರಿಯ ಸಂತೋಷಡ ಭಾರಿ ಒಂದು ಆಲೋಚನೆ ಬರ್ತದೆ ಏನೋ ಕೇಳೋಣೊಂದು ಆಲೋಚನೆ ಬರ್ತದೆ ನನ್ನ ಅದಪ್ಪ ಗುರುವರ್ಯರೇ ಒಂದೇ ಗಳಿಗೆಡು ಈತ ಬತ್ತಿನ ಮಾತಾ ಸೇರ್ದಿನ ಜನಕುಲೆಗ್ ವನಸ್ಸು ಮಲ್ಪಾಯರ್ ಬಾರಿ ಪೊರ್ಲುದ ವನಸ್ಸನ್ನು ಮಲ್ಪಾಯರ್ ರುಚಿಕರವಾಯಿನ ವನಸ್ಸು ಭಯಂಕರ ಆಂಡ ಮನಸ್ಸುಡು ಒಂಜಿ ಯೋಚನೆ ಏನು ಈತೆ ಗಳಿಗೆಡು ಈತ ಪುರ ಜನಕುಲೆಗ್ ಬಾರಿ ಇತ್ತಡು ಎಂಚ ಮಲ್ದಿನ ವನಸ್ಸು ನಿಕ್ಕು ಪೂರ ವಿಶೇಷವಾದ ಉತ್ತರವನ್ನು ಪಂಡಾರ ಚಕ್ರವರ್ತಿ ಆಯ್ತು ರುಚಿ ಜಾಸ್ತಿ ಅದು ಹೋಗ್ತುಂಟು ಬಂಜಿ ಎದುರು ಐತುಂಡು ಅಂಚಾದು ಬೇರಿಕೆ ಬೂರೋಡು ಅಂಚುಗುಲು ಫುಲ್ಲು ಇವಂತ ಅರಸುಲ ವೈದ್ಯರಂಚಿನ ಪ್ರಶ್ನೆಗೆ ಉತ್ತರ ಎರೆಗಲ ಬರುವಂಚಿನ ಕಾರಣ ಅದು ಅಂದು ಗುರುವರೇ ಒಂಜಿ ಕ್ಷಣ ಮಾತ್ರ ಮಾತೆರೆಗಲ ಬಡವನು ಕೋಡಾಯಿನ ಭೋಜನ ಮತ್ತು ಬರಿಯ ಸರಿ ಒಂದು ಆಶ್ರಮದ ಒಂಜಿಗಲಿಗೆ ಆಪುನ ಕೆಲಸ ಅದಕ್ಕೆ ಬಾರಿ ಬಲ್ಲ ಕೆಲಸ ಆತು ಎರಡದಾಯಿನ ಎಂಚಾಯಿನ ಪನ್ಪುನ ನಿಖಿಲಿಗೆ ಸಂಖ್ಯೆನು ಮನಸ್ಸಿಗೆ ಬರೋದು ಮನಸ್ಸು ಸಂಖ್ಯೆ ಉಂಟು ದೇವರಿಗೆ ಕೊಡ್ತಿರಂಚನ ಪ್ರಸಾದ ಕಾಮಧೇನು ಪನ್ಪುನ ಏನೋ ಉಂಟು ಯಾನು ಕಲ್ಪನೆ ಮಲ್ತದ್ದು ಅರಡ ಬೇಡಿನಂಚಿನ ವಸ್ತುನು ಎಂಕು ಕೊರ್ಪೇರು ನಿಖಲ ರಾಜ ಈತು ಜನ ವೈದ್ಯರ ಪ್ರಜಾವರ್ಗಲಿಗೆ ಪಡವೂ ಕೊರಲ ಅಂತ ಪಂಡೆಡ್ದು ಪುರಾ ವ್ಯವಸ್ಥೆ ಆಗ್ತದೆ ಮತ್ತು ಕೊಡ್ತುಂಡು ಕಾಲ ಮನಸ್ಸಿನ ಬೇಜಾರ ತೀವಂತ ತನ್ನ ಮನಸ್ಸದ ಬೇಜಾರ ಅಡೆಗೆ ಬಿಡ್ತು ಮನಸ್ಸಿಗೆ ಬಂಚಿಗೆ ಪಡವು ಪರಿಪೂರ್ಣತೆ ಆಡಲು ಪಂಡೆ ಖುಷಿಯಾಗುತ್ತದೆ ಆಂಡ ಎನ್ನ ಮನಸ್ಸುಡು ಒಂಜಿ ಪ್ರಶ್ನೆ ಮೂಡುದುಂಡು ಪ್ರಶ್ನೆ ನಿವಾರಣೆ ಇರಲ್ತಾ ಉಂಟು ಗುರುವರ್ಯರೇ ಕಾಮಧೇನು ಪನ್ಪಿನ ಆ ಪುತ್ತು ಈರ್ನ ಆಶ್ರಮಡು ಉಂಟು ಅವು ಈರ್ನ ಆಶ್ರಮಡು ಉಪ್ಪೆರೆ ಬಲ್ಲಿ ಆ ಉಪ್ಪುನ ಜಾಗೆಡೆ ಉಪ್ಪುನು ಅನಗ್ಯವಾಯಿನ ರತ್ನ ಮಹಾರಾಜನ ಸಭಾಸರುಡು ಸೇರೋಡು ಆಯಿನೆಡ್ದವರ ಆ ದೇನುದ ಬದಲಿಗೆ ಇರಿಗೆ ದಾದ ಬೋಡು ಪಲ್ಲೆ ಯಾನು ಇರಿಗೆ ಕೊರ್ಪೆ ಆ ದೇನುನು ಇಂಕು ವರ್ಷ ಉಂತಿಯ ಯಾನು ಬತ್ತರು ಉಂಟು ಅರಸುಲ ಚಕ್ರವರ್ತಿ ಮಹೇಶ್ಪತಿಪುರದ ಸರಿ ಲೋಕಡು ಏನ ಮನಸ್ಸಿಗೆ ಓಡಾವೇನು ಈರು ಎದುರು ಮಲ್ತು ಕೊರ್ಪಡ ತಾಕತ್ತು ಆ ಶಕ್ತಿ ಎರಡ ಉಂಟು ನಿಜ ಎಂಕುಲು ಈ ಬಟ್ಟೊಟ್ಟು ಕುಲ್ದು ಋಷಿನ ಕುಲ್ತುಲೆ ಎಂಕುಲು ಯಾಗ ಯಜ್ಞ ಮಲ್ಪಡಕ್ಲೆ ಎಂಕ್ಲಿಗೆ ಏನಲ್ಲ ಸ್ವಂತಗ ಮನಸ್ಸಿಗೆ ಏನ ಸಮಾಧಾನ ಪ್ರವರ್ತನೆ ಲೋಕ ಕಲ್ಯಾಣಕ್ಕೋಸ್ಕರ ಎಂಕುಲು ಎಂಟು ನಗುಲು ದಿನನಿತ್ಯ ದೇವರ ಕೊರ್ತಿನ ಪ್ರಸಾದ ಆ ದೇವರ ಕೊರ್ತಿನ ಪ್ರಸಾದ ಕಾಮಧೇನು ಲೋಕ ಕಲ್ಯಾಣಕ್ಕೋಸ್ಕರ ಎಂಕು ಕೊಡ್ತೇವೆ ದಾದನಾಕುಲು ಆಲೋಚನೆ ಬರ್ತಿ ಎಂಕು ಕೊಡ್ತೇರತ್ತಯ್ಯ ಅಚ್ಚಾದ ಅವೇನೋಜಿ ಕೇರಳ ಇಕ್ಕು ಬೋಡ ಏನ ಮತ ಬೋಡ ಆ ಅರಮರಿಟ್ಟು ಉಂಡು ಮನಸ್ಸು ಮಲ್ತನ ಏತು ಸಂಪಾದನೆ ಮಲ್ತಿನ ಕಾಸನಾಡಿ ಬಾಡಿ ಆಡಲ್ಲ ಅವೇನು ತಿಳ್ಕೊಂಡ ತಾಕತ್ತಿ ಎರಡ ಉಂಟು ಅಂಚಾದ ಅವೇನು ಮತ ಕೇನಡೆ ನಿಗುಲು ಪಿರಪೋಲೆ ನಿಗ್ಲೆ ಬೋಡಾಯಿನ ವ್ಯವಸ್ಥಾನ ಮಲ್ತು ಕೊಡ್ತಾ
ಬತ್ತು ತೂಯಿನ ಅಂಡ ದಾದಕಾರನ ಪಂದು ಕೇಂಡೆ ಅಲ್ಪ ಪಂಡೇರು ಎಂಕಲ್ನ ಸುರದೇನು ಈ ನಾಡಿದ ಚಕ್ರವರ್ತಿ ಬಲತ್ಕರವಾದ ಪತಂಪೋತೆಗೆ ಅಂಚದ ದೇನು ಪಿರ ಪತಂಬರಡು ಅಂಚ ತಳಮಲ್ಪುರ ತಾಯಿನ ಬಾಪೆ ಬಂದನೆ ಸಿರಿಯ ರಾಸ ಬಂದನೆ ಬಂದನೆ ಸಿರಿ ಅರಸ ಚಂದ ದುಂದಲಿ ವಿಪ್ರಭೂಷಿತ ಚಂದದಿಂದಲಿ ವಿಪ್ರರೂಪದಿ ಚಂದದಿಂದಲಿ ವಿಪ್ರರೂಪದಿ ಅಂದು ಕೊಟ್ಟಿಹ ಮತಿನಂದದಿ ಮಮ ಶಿರವನರಿವದೆ ಅಂದು ಕೊಟ್ಟಿಹ ಮಾತಿನಾನಂದದಿ ಮಮ ಶಿರವನರಿಯದೆ ಎನ್ನ ಸಬಟತ್ತಿ ಒಂದಿವಾಗದರೆ ಕೇಂಡರೆ ಮಂತ್ರಿ ಮಹೋದಯರು ಕೇಂಡರೆ ಪೌರೋಹಿತ ವರ್ಗದ ಕುಲು ಕೇಂಡರೆ ಇನಿ ವೈದೆಗೆ ವರಿ ಪ್ರಾಣೆ ಕೈಟ್ ಕುಡರಿನ ಪತ್ತೊಂದು ನಮ್ಮ ಮಾಹಿಷ್ಮತಿ ಪುರದ ರಾಜಬಾಕಿರಡು ಉಂತದು ಏನನ್ನು ಲೆತ್ತೊಂದುಲ್ಲೆ ಅಯ್ಯೋ ಯಾನ್ ಎನ್ನುನು ಒಂದು ಭಾಗ್ಯನ ಸೌಭಾಗ್ಯನ ಮತ್ತು ಪೂರ್ವ ನಿಯೋಜಿತ ಸಂಚಿತ ಫಲನ ಯಾನ್ ಏರು ಬತ್ತಿ ಬಿರ್ತದ ಬೀರೆ ಬಾಣೆ ಏರು ಒಂದೇನು ಆಲೋಚನೆ ಮಲ್ಪನಗ ಜ್ಞಾನೋದಯ ಒಂದುಂಡು ವೈಕಲ ಪ್ರತಿಯೊಂದಕ್ಕೆಲ್ಲ ಉಗಮ ಆಗಮ ಉಂಡು ಅಂಚನೆ ನಿರ್ಗಮನಳ ಉಂಡು ಒಂಜಿ ಕಾಲೋಡು ವಿಷ್ಣು ಪ್ರಸೈದ ವೈಕುಂಠ ಲೋಕಡು ಮಹಾವಿಷ್ಣು ದೇವೆಲ್ಲ ಮಹಾಲಕ್ಷ್ಮಿ ದೇವೆಲ್ಲ ಪಾತೆರಂದು ಮಹಾವಿಷ್ಣು ದೇವೇರ್ನ ಲೀಲೆದ ಬಗ್ಗೆ ಪುಗ್ಗಾರ್ರೆ ಸುರು ಮಲ್ತೇರೆ ಅವೇ ಪೊರ್ತುಡು ಅನಂತಾಸನ ಶ್ವೇತ ದೀಪ ವೈಕುಂಠಡ್ದು ಒಂಜಿ ಆಯುಧ ಶಕ್ತಿ ರೂಪ ಅದು ಅಕಲ್ನ ಎದುರು ಪ್ರಕಟ ಅಡ್ ವಿಷ್ಣು ಮಲ್ದಿನ ಕಜ್ಜ ಐತ ಪುಗಾರಾಟಿಗೆ ಕೇಂದ್ರದೇ ವೈದಿನ ಈರ್ ನಮಗೆ ಸುದರ್ಶನೆ ಪಂಡುದು ಪಂಡೆ ವಿಷ್ಣು ಮಲ್ದಿನ ಪ್ರತಿಯುಂಜಿ ಬೇಲೆಡು ಯಾನ ಸಮಾಪಾಲುದಾಯ ಯಾನ್ ಇಜ್ಜಿಡ ಸಾಧ್ಯನೇ ಆತಂದು ಬಂದು ಮತ್ಸ್ಯ ವರಾಹ ಕೂರ್ಮ ವಾಮನ ನೃಸಿಂಹ ಇಂಚ ಐನ ಅವತಾರಲೆಡು ಐನು ರೂಪಡು ಬತ್ತಿನ ಅವತಾರಗು ಐನು ಶಕ್ತಿಯಾದ ಯಾನು ಸಹಾಯ ಮಲ್ತಿನಾಯ ಪಂಡದು ಅಹಂಕಾರಡು ಪಂಡೊಂಡೆ ಐತ ಪಗೆದ್ದು ಶತ್ರು ಪ್ರಸೂದನೆ ಪಂಡುದ ಯುದ್ಧಡ ಮಹಾವಿಷ್ಣು ದೇವರ ಯುದ್ಧಾದು ಸೋತುದು
ಮೋನೆ ಕಂತಪಾಡಿನ ಪೊರ್ತುಡು ಸ್ವತಃ ಸುದರ್ಶನೇ ಪೋದು ಆ ಶತ್ರು ಪ್ರಸೂದನ ವಧೆಯನ್ನು ಮಲ್ತು ಬರ್ತೆ ಸಂತೋಷ ಆಯ್ನ ಮಹಾವಿಷ್ಣು ದೇವರು ಸುದರ್ಶನ ಬಲ ಎನ್ನ ಕೈಟು ತುಂಬುದ ಲೆಕ್ಕನೆ ಚಕ್ರಾಯುಧವಾದ ಉಪ್ಪುಲಾ ಪಂಡದು ಕೆನ್ನಗ ಬಾರಾಯೇ ಪಂಡದ ಅಹಂಕಾರಡು ಪಾತೆರಿಯೇ ಅವ್ವೇ ಪೊರ್ತುಗು ಮಹಾವಿಷ್ಣು ದೇವರು ಶಾಪನೆ ಕೊರಿಯರು ಮತ್ಯ ಲೋಕದ ಬುದ್ಧಿನ ತೋಜಾಯಿ ನಡೆದವರ ಈ ಮರ್ತ್ಯ ಲೋಕಡು ನರಮಾನೆಯಾದು ಬುಟ್ಟಲ ಏತ್ ಕೇಂಡಲ ಏತ್ ಪಂಡಲ ದಾಲ ಮನಿ ಪೆರ ಸಾಧ್ಯ ಇಜ್ಜಿ ಮಾಪುಲ ಇಜ್ಜಿ ಶಿಕ್ಷಲ ಇಜ್ಜಿ ಐಕ್ ಬೊಡದ್ ಒಂಜಿ ಪಾತೆರ ಬಂಡೇರು ಮಾಹಿಷ್ಮತಿದ ಅರಗುವರೆಯಾದು ಪುಟ್ಟುವ ನಿಕ್ಕು ಬೋಡು ಬೋಡಿತ್ತಿನ ವಿದ್ಯಾಭ್ಯಾಸ ನಿನ್ನ ಜೀವನವು ನಡಗನ ಎಂಚ ನಡಬೋಡು ಬಂತಿನ ತಾಜಿನ ತೋಜಾಯರೆ ಯಾನೇ ಗುರು ದತ್ತಾತ್ರೇಯಾದು ಬರ್ಪೆ ಪಂಡಿತು ಬಂಡೇರು ಆಂಡ ಸುದರ್ಶನಗು ಬೋಡಾಯಿನಿ ವೈಕುಂಠವಾಸ ಐಕ ಆರೆ ಪಂಡಿನ ಪಾತಿರ ಯಾನೇ ಕುಡರಿ ರಾಮಯಾದು ನಿನ್ನಡೆ ಬರ್ಪೆ ಒಡೆ ಮುಟ್ಟ ಯಾನ್ ಲೆಪ್ಪುವೆನ ಅಡೆ ಮುಟ್ಟ ಇವರಿಯರ ಸಾಧ್ಯ ಇಜ್ಜಿ ಅಲ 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 ಇನಿ ವೈದ್ಯರು ಎನ್ನ ರಾಜ ಬಾಕಿಲಿಡು ಸುದರ್ಶನ ಬಲ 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 ಬಣ್ಣದಲ್ಲಿ ಎತ್ತೊಂದುಲ್ಲೆರತ ಅಪಗಾಂಡ ತಡ ಮಲ್ಪುನದಾಯೆ ಯಾನು ಒರಿಯೇ ಪೋಪುನ ಸರಿಯತ್ತು ಪ್ರಜಾವರ್ಗಡು ಬತ್ತಿ ಬಕ್ಕ ಅವತೋ ಜನ ಇಂದು ಸಹಾಯ ಮಲ್ದಿನ ಕುಲಿಲ್ಲೇರು ಅಗಲೆಗಿಲ ವೈಕುಂಠದ ಪುಣ್ಯಪಾದ ಸೇರೋಡಾಯನ ಎನ್ನ ಕರ್ತವ್ಯ ಐಕು ಬೋಡಾದ ಯಾನು ಬೋಪಿನತ್ತು ಎನ್ನ ಆಪ್ತ ವರ್ಗಲು ಉಳ್ಳರತ ಪರಡಿಸಬೇಕು
ಇಟ್ಟೆ ರೀತಿಯ ಪಣಂದಿಲ್ಲ ದಾದಾ ವಾರ ಬಸಡ ಭತ್ತ ಆ ವಾರ ಬಸಡ ಕಡಪುವೆ ಆ ಕೈಟಿ ತೀರ ಕತ್ತಿಗೆ ಸಾನೆ ಮಲ್ತದೆ ಬೈದೆ ಚಿಕ್ಕಲ್ಲ ಮುಖದ ನಾಡ ತುಂಡು ಬರ್ಪೆ ವೈದಿನಾಯ್ ರಾಮೇನ ಆ ಬ್ರಾಹ್ಮಣ ಕುಲೋಟು ಪುಟ್ಟಿನಾಯ್ ಓಹೋ ಯಾಗ ಯಜ್ಞ ಮಂತ್ರ ಒಂದು ಮಾತ ಕೆಲಸ ಬಿಡ್ದು ಕೈಟ್ ಕೊಡಲಿ ಪಂತ ಒಂದು ಬೈದೆ ಆ ಒಂದು ನಿಕ್ಕು ಶೋಭೆ ಹತ್ತು ಮಗ ಇಟ್ಟೆ ಪಾತ್ರೆ ಪನ್ಪೆ ದಾದಾ ಎನ್ನ ಒಂಜಿ ಅಟ್ಟಾಸ ಆಗು ಆ ನಿನ್ನ ಪ್ರಾಣ ಪೋಂ ಜಾಗ್ರತೆ
ಆಶ್ರಮಕ್ಕೆ ಬರ್ತಾನ ಬರ್ತದ ಆತಿಥ್ಯ ಒಂದು ಸ್ವೀಕಾರ ಮಾಡ್ತಾನ ಅಂತೆ ಅಂದ ಅಂದ ಮಲ್ತಿಂದಾದ ಈ ಅರ್ನ ಕಾಮಧೇನು ಬಲತ್ಕಾರವಾದ ಪಡೆಯುವುದು ಬರ್ತದ ಬತ್ತಿನ ಏರ್ ಗೊತ್ತುಂಡ ಅರ್ನ ಮಗೆ ಏನಂಚಿತ್ತಿನ ರಾಮಿ ಎಡ್ಡ ಪಾತಿರೋಡು ಪನೊಂದುಲ್ಲೆ ಸಮಾಧಾನವಾದ ಪನೊಂದುಲ್ಲೆ ಸುರದೇನನ್ ಕೊರ್ಲ ಕೊರ್ಪು ಜನ ಪ್ರಾಣಿರಾಯನಂಚಿತ್ತಿನ ಎಂಕಲಿಗೆ ದಾನಕೇನು ಅಧಿಕಾರ ಸುರದೇನದ ಬದಲಿಗೆ ನಿಕ್ಕೆ ದಾದ ಮಾತಬೋಡು ದಾದ ಅನಗ್ಯ ರಕ್ತಬೋಡು ಏನಕ್ಕೇನು ಇಜ್ಜಿ ದಾನವಾದ ಅವೇನಕ್ಕೇನೊಂದುಲ್ಲೆ ಕೊರ್ಪು ಜನ ಪರಿಣಾಮ ನೆಟ್ಟಗೆ ಬಂದು ಪನೊಂದುಲ್ಲೆ ಕೊರ್ಪು ಜನ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮ ಸದಾ ಆಯುಷ್ಯ ಆರೋಗ್ಯ ಕೊರದು ಕಾಪಾಡಲ್ಪಂತೇನೊಂದು ಈ ಕಥೆಗೆ ಮಂಗನಾಡರಿಗೆ ಅನುಮತಿ ದರೆಯಲು ಬೆಸರಾದ ಕಟೀಲಿನ